ತಲಿಪಾಲೆ ಬಂಜಿನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ Let me tell ಒಂಜಿ ಸ್ಟೋರಿ ಒಟ್ರಾಸಿ ಮ್ಯಾನ್ ಎಂಕ್ಲೇನ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗು boring boy friend ಇತ್ತರಿಯೇ ತೆಲಿಪೋಡು ಪಂದು ಬಾರಿ ಆಸೆಡು ತರಿಯೇ ಆತನಾಗ ಬಲೆ ತಲಿಪಾಲೆ ತುಯರಿಯೇ ಅಯ್ಯಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ what ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಟ್ಟಲಿ ಬಲೆ ತಲಿಪಾಲೆ ಬಲೆ ತಲಿಪಾಲೆ ಬಲೆ ತಲಿಪಾಲೆ what comedy ಮಾತಿರ್ಲೆ ತೆಲ್ಪೋಡು ತೆಲ್ಕೆದ ಒಟ್ಟು ಗೊಪ್ಪಸ ಸಂಬಂಧಲೇನು ಕಟ್ಟೋಡು ಪನ್ಪಿಂಚಿತ್ತಿನ ಒಂಜಿ ಮಲ್ಲ ದಿಟ್ಟೆಂದಿ ಒಂದು ವಿಜಯನಾಥ ವಿಠಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಮೊಡೆಯಿಂಚಿತ್ತಿನ ಲೇಸೆ ಬಲೆ ತೆಲಿಪಾಲೆ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಕಲು ಉಡುಪಿದ ಕೇನ್ ಪ್ರಾಪರ್ಟೀಸ್ ಸೆರನಿಟಿ ಬೊಕ್ಕ ನಿಲಯ ಪನ್ಪಿನ ರಡ್ಡ್ ಯೋಜನೆದ ಕೇನ್ ಪ್ರಾಪರ್ಟೀಸ್ ಸಕಲು ನಿಕಲ ದುಂಬದಿ ಕಿಡಿದಿ ಪಿಂಚಿತ್ತಿನ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸ್ ಎಲ್ ರಡ್ಡೆತ ಮೂಜಿನೆ ಸುತ್ತುಗು ಕುಡ್ರ ನಿಕಲೇನ್ ಮೋಕೆದ ಓಡಲ್ಡ್ ಎದುಕೊನೊಂದಲ ಬಂದಲೆ ಈ ಒಂಜಿ ಲೇಸಿಗೆ ಒತ್ತುಡು ಸಹಕಾರ ಮಲ್ತೊಂದುಲ್ಲೆರ್ ಕುಡ್ಲಪೇಟೆದ ನಡುಟು ಪುಚ್ಚಿತನ ಶಕ್ತಿನಗರದ ಸ್ಪಾಸ್ ಲಕ್ಸುರಿ ಬಿಲ್ ಅಂಚನೆ unity health complex multi speciality ಪನ್ನ ಪುಗಾರ್ತದ ಆಸ್ಪತ್ರೆ ಅಂಚನೆ ಶಶಿ ಸೋಪು ಬಕ್ಕ B A plywood ತುಂಬೆ ಅಂಚನೆ ಸುಮಾರು ಜನ ಒತ್ತುಡು ಸಹಕಾರ ಕೊಡ್ತಾರೆ ಮಾತೆರೆಗಳು ಸುಲ್ಮೆ ಸಂದಾದ ಇನ್ನಿತ ಯಜ್ಞ ನಿಗಲೇನು ಕೊಡ್ರ ಮೊಕ್ಕೆಡು ಎದುಕೊನೊಂದಲೆ ಬಂದಲೆ ಕರಿನ ಯಜ್ಞಲೆಡು ಪೊರ್ಲಗಂಟದ ಚಾತುರ್ಪ್ಲೆ ಅಂತ ನಮ್ಮ ತುಳುನಾಡದ ಪುಗಾರ್ತದ ಕಲಾವಿದರ್ ನಿಕಲಿನ ಬೋಡಾನತ್ ತೆಲ್ಪಾದಿರು ಇನಿ ಒಂಜಿ ಕೂಟದಗುಲು ಬರ್ಪೇರು ಏಕಲೇಕ ಮಾತೆರೆಗಳ ಪೊಲ ಬಿತ್ತಿನಕುಲು ಅಂಚನೆ ಧಾರಾವಾಹಿ ಇಡ್ಲ ಆರು ಎಡ್ಡೆ ಅಭಿನಮಲ್ ದಿನರು ತುಳು ಬೊಕ್ಕ ಕನ್ನಡದ ಮಾಮಲ್ಲ ಒಂಜಿ ಅಭಿನಗಾರ್ಯರ್ನ ಕೂಟ ಶೋಭಾರಾಯಿ ಬೊಕ್ಕ ಕೂಟದಕುಲು ಅಕಲೆ ನೆದುಕನ್ಗ ಮಲ್ಲ ತಾಟಿದ ಒಟ್ಟುಗು ಬಂದಲೆ ಮದ್ಮೈನಟ್ಟ ಸುರು ಸುರುಕು ಕಣ್ಣನೆ ಬಡಿದಿನ ಸಂಸಾರ ಬಾಡ ಬಾರಿ ಎಡ್ಡೆ ಪುಡು ಬಾರಿ ಮೋಕಿಲಪ್ಪುಡು ಬಡಿದಿ ಬಂಡ ಆಗ ಬಂಗಾರ ಲೆಕ್ಕ ತುಪ್ಪೆ ಚಿನ್ನ ಬಂಗಾರ ಇಂಚಿಂಚಿನ ಪುದರಡ್ಲೆಪ್ಪೆ ಒಂತೆ ದಿನ ಕರಿನೆ ಬಡಿದಿನ ತೂನನೆ ಮುಖ ಸೆಟ್ಟು ನತ್ತಂದಂಡ ನೆರೆ ಸುರುಮಲ್ಪೆ ಆಯೆ ಬಡಿದಿನ ಮಾರಿ ಪಂದು ಲೆಪ್ಪರ ಸುರುಮಲ್ಪೆ ಮಾರಿ ಪನ್ನಗ ಒಂಜಿ ಪಾತರ ನೆನಪಾಪು ನಮ್ಮ ಕನ್ನಡದ ಒಂಜಿ ಪುಗಾರ್ತದ ಹನಿಗಮನ ಬರಿಪಿಂಚಿತ್ತಿನ ದುಂಡಿರಾಜರನ ಒಂಜಿ ಕವನ ಉಂಡು ನಾರಿ ಮುನಿದರೆ ಮಾರಿ ನಾರಿ ಮುನಿದರೆ ಮಾರಿ ಮಾರಬಹುದು ಆದರೆ ಕೊಂಡುಕೊಳ್ಳುವವರು ಯಾರು ಅಂತ ಅರ್ಕೆಂದರೆ ತೂಕ ಶೋಭಾರಾಯ್ ಆ್ಯಂಡ್ ಕೂಟದ ಕಡೆ ಇತ್ತೆ ಒಂಜಿ ಮಾರಿ ಲೆಜ್ಜ ಮುಲ್ದಲ್ಲ ಗಲಾಟೆ ಅಡಿಗೆ ಮಾತು ಬತ್ತು ಉಪ್ಪು ಜನ ಇತ್ತೆ ಜಡ್ಡೆ ಕೆಲಸ ಅಂದ್ರೆ ನಾವು ತೂ ಒಂದುಲ್ಲನ ಏ ಆ ಕಮಲಕ್ಕನ ಕುರುಬಾಕಿ ಲೋಪನ ಒಂದು ಆಪುಜಿ ಆತ ಗಡಿಬಿಡಿ ಮಲ್ತಾನ ಆಪುಜಿ ಅಯ್ಯೋ ದಾಯನ ಗಡಿಬಿಡಿ ಮಲ್ಪರ they ನನ ಪೋದೆ ಅಂತ ಓಡತೆ ನನ್ನ ಕೋಡವರ ಚೂರು ಮುಟ್ಟುದಿಯೇ ಒಂದು ಇರ ತಿರ್ತಾರ ಬಟನ್ ಬೋತನತೆ ಬಟನ್ ಬಾಡ್ಯಾರ ಓ ನಾ ಶರ್ಟ್ದ ಬಟನ್ ಅತ್ತು ಮೊಬೈಲ್ದ ಬಟನ್ ತಿರ್ತಾರ ಬೋತನು ಬನ್ನಿ ಬಾಡ್ಯ ಆ ಬುಕ್ಕ ಡಿಸ್ಪ್ಲೇ ನೆಟ್ ಉಂಡು ಅನ ಮಿತ್ತ ಇರ ಬುಡದು ಬೋತನಣ್ಣ ದಾದೆ ಕಣ್ಣು ಬುಡದಿನ ಅತ್ತಿಯೇ ಮೊಬೈಲ್ ಕವರ್ ಮಿತ್ತ ಪೆನಲ್ ಬೋತನಿಯೇ ಅಯ್ಯೋ ಅದು ಅವಸ್ಥೆ ಯಾನಿತ ಬರಿತಿಲ್ಲ ಕೀಗ ಬತ್ತಿನ ಆತಿ ನನ್ನ ಕೀ ಪತೋಗ್ಬೋದು ಶಾಪ್ ಓಪನ್ ಮಲ್ಪಡಾತಿ ಮುನ್ನ ಆ ದೇವೇರ ಸ್ಟ್ಯಾಂಡ್ ಪೂಂಡ ಮಕನ ತುಳಸಿಗೆ ಅಣ್ಣ ಈ 12 ಗಂಟೆ ಬುಕ್ಕ ಈ ಒಂಜಿ ಒಂಜರ ಗಂಟೆ ಪೊರ್ತು ಬಲವೇ ಸರಿ ಸರಿ ಇತ್ತರೇ ಬರ್ರ ಸುರುವಾಡ ಅಬ್ಬಾ ದಾದಮೆ ಪೂ ಅಕ್ಕಿ ದಾದಾ ಪೂ ಕಿ ಪೂಕಿ ಅಮ್ಮ ಪೂ ಅಕ್ಕಿ ಕಿ ಓ ಈ ಕೀ ಅಂದೆ ಈ ಪೂ ಯಾಲ ದಾದನ್ ಸುರೇಶ್ ಬತ್ತಿ ದಮ್ಮ the ಮುನ್ನ ಮಾಮುಗು ಕೀ ಕೊರಮ್ಮ ಮಾಮು ಓ ಈರ್ನ ಕೀ ಉಂಡು ಅಮ್ಮ ಪಂಡೇರ್ ದಾದೆಯಾ ಅಮ್ಮ ಪಂಡೇರ್ ಕೀ ಕೊರರು ಕೀ ಕೊರಿಯ ಪಂಡೆ ಗಡಿಯಾರ ಕೀ ಕೊರ ಪಂಡೆ ಅತ್ತೆ ಅಂಗಡಿದ ಕೀ ಕೆಣ್ಣಿ ಅಮ್ಮ ಮುನ್ನ ಅದೇ ಕೊಳ್ಳಿಜ್ಜ ಕೀ ಅಂಗಡಿದ ಸುರೇಶಣ್ಣ ಈರೇ ಕಡೆ ಇದ್ದಾರಾ ಯಾನ್ ಕಡೆ ಬೈತೆ ಅನ ಈರನಿ ಹೆಚ್ಚಾಗು ದಾನೆ ಒಂಜಿ ಅಲ್ಪ ಇತ್ತನದಾನೆ ಒಂಜಿ ತಿರುಗ ತಿಯರಂಜಿ ಲೆಪ್ಪುನಪ್ಪ ಸುಂದರಿ ಅಕ್ಕ ಅಂದ್ ಅವೆ ಅವು ಅವು ಹೆಂಗ ಬರ್ಪುಜ ಪಕ್ಕ ಅಕ್ಕ ಬಂದ ಹೆಂಗ ಪಕ್ಕ ಬರ್ಪುಜ ದಾನೆ ಅಚ್ಚಿ ಈರು ಒಂಜಿ ಮದ್ಮೈನ ಪೊಂಜೋ ಬಂದು ಕಣ್ಣು ಪುಡೈನ ಸಮಿತಿ ಈರೇನ್ ಪಣ ಆತನಂದು ಆತುಲ ಪೊರ್ಲು ಈರು ಅವತ್ತಂದು ಈರು ಒಂಜಿ ಬಾಳೆದ ಅಪ್ಪೆ ಗೊತ್ತೇ ಪುಜತಿ ಈರು ಇಂದ ಮುನ್ನೆ ಆ ಇರ ಮಗೆ ಸರಿ ಇರ್ ನನ್ನಲ ಇರ ಪೊರ್ಲು ನಿಂಪುರ್ ಮಲ್ಪೊಳಿ ಇರುಂಡದ ಕುಜಲ್ನ ಐನಾದ ತಿರ್ತು ಕಾರದ ಕಣ್ಣು ಮುಟ್ಟ ಬಿಡೋಡು ಇದು ಮುಟ್ಟ ಮಾತ್ರ ಪುಣೆ ಆ ಖಾರ ಕಣ್ಣು ಮುಟ್ಟ ಬಿಡ್ಲಿ ಇರು ಎಂಚ ತೋಜವರ ತೋಜನ ತೇಟ ಶೋಭಾನ ಲೋಭನ ಲೋಭನ ತೂವತ್ತಿ ಶೋಭನೆ ಮಲಯಾಳದ ಆಕ್ಟ್ರಿ ಶೋಭನ ಆಕ್ಟ್ರಿ ಕೀ ಹೊಂಡಮ್ಮ ಇರ ಫೋನ್ ಏನ್ ಖರ್ಚ ಇರ ಮೊಬೈಲ್ ಇಜ್ಜಿ ಮೊಬೈಲ್ ಇಜ್ಜಿ ದೇತ ನೋಡು ನರಡ ಫಂತೆ ಅಂದೆಗಿ ಏನು ಇದೆ ಕಣ್ಣಂಚಲಿ ಸುಳಿಂಚಿದೆ ಮನದ ಮರದ ಎನ್ನ touch screen sale ಆಪುಂಡು ಅಂದು ಮಾರಿಂಜಂತಾನ ಪರಾರ ಅಡ್ಡು ಸೆಟ್ ಹಿಡಿದು ಬ್ಲೂಟೂತ್ ಸೆಂಡ್ ಆವೊಂದುಂಡು ಪಪ್ಪ ಈರ್ ದಾದ ಮಂತೀನಿ ಯಾನ್ ಚಾರ್ಜರ್ ಗೆತ್ತೀನಿ ಮಗ ನನ್ನ ಮುಳು ಬ್ಲಾಸ್ಟ್ ಆತು ಅಂದ ಎಂಜಿನ ಮಾತಾಡಿದ್ದಾನೆ ನಿನ್ನ ಮಂಗ ಮುಸುಂಡು ಮಾತೊಂದು ಅಲ್ನಾಯ್ತು ನುಲಿಪೆ ಯಾನ್ ದಾಲ ಅಂತಿಜ್ಜಿ ಯಾನ್ ಕೀ ಕೊರ್ನಿ ಆಯ್ತು ಕೀ ಕೊರ್ನಿ ಈ ಬಣ್ಣಗನೆ ಅಂದಾಜಾತ ಈ ಸರ್ತಿ ಅಲ್ಲಿ ಕೀ ಕೊರ್ತಾಲು ತುಕ ಮಗ ಒಂಜಿ ಬರಂದು ಕೊರ್ರು ಇಂದ ಇಂಚ ಕೊರ್ರ ಆಪಿಜ ಕೀ ಇಂಚ ಕೊರ್ರ ಆಪಿಜಿ ಟಚ್ ಸ್ಕ್ರೀನ್ ದೇಗೆ ತೊನೋಡ ಪಪ್ಪ ಪಿರ ಕೊರ್ಲೆ ಎಂಜಿನ ಪರಂದು ತಿಂದಿದೆ ಸಾಯ್ಪಾಯಿ ಮಾರಿ ನಿನ್ನೆ ಇಂಚಿನೆ ಅದು ಕೀಗ ಬರ್ತೀನಿ ಈಗ ಅಂದು ನಿನ್ನದಾನೆ ಪ್ಯಾಂಟ್ ಜೇಬಿಜ್ಜ ಐಂದಾಯ ಮುಳ್ದಾಯ ಕೊರ್ಪು ನೀರೇ ನಾವು ಸಂಗತಿ ಗೊತ್ತ ನೀರಿಗೆ ಏನೇ ಜೇಬ್ ಬಿಡಿತನ ಎರಡು ಮೂಜಿ ಸರ್ತಿ ಕೀ ದಕ್ಕದು ಬೋಡು ಅಯ್ಯ ದಣಿದಾದರ ಬಂಡಿರ ಗೊತ್ತನ ಈ ನನ್ನ ಅಂಗಡಿ ಕೀ ಬಾರ್ದು ಬಣ್ಣಗ ಕೀ ಪತ ಬರುತ್ತಿ ಬರಿತಿಲ್ಲ ನೀ ಕೊಡ್ದು ಬಲ್ಲ ಅಂದ್ರೆ ಅಂಚ ಯಾನು ಕೊಡ್ತಿತ್ತೆ ಏನೇನ ಬರ್ತೀನಿ ಬರಿತಿಲ್ಲ ಬರ ಸೆಟ್ ಉಂಡು ಗೊತ್ತು ನಂಚ ಮುಳ್ಳು ಕೊರ್ರವಂತೆ ನಿಕ್ಕದಾನೆ ಈ ಸರ್ತಿಲ್ಲ ಮದಿಮಾಯ ರಾಪು ಜನಕ್ಕೆ ಅಯ್ಯೋ ದೇವರೇ ಮದ್ಬಾರ್ದು ಮನಸ್ಸುಂಡೆ ಆನೆ ಎನ್ನ ಜಾತಕ ದೋಷನ ಆತೆಂಗ್ ಮದ್ಬದ ಯೋಗೆಜ್ಜ ತಾತನೇ ಹೆಂಗ್ ಗೊತ್ತಾവുಂದು ಈರ ಗೊತ್ತಿರು ಪೊಣ್ಣಿತ್ತನ ಮಿನಿ ಬಲ್ಲೆ ಅಂದಿ ಅಂದಿ ಇರ್ನ ಕುಟುಂಬ ಈರ್ತುಲೆ ಎನ್ನ ಕುಟುಂಬ ನಾನು ತೂಪೆ ಅವೇ ನಿನ್ನ ಕುಟುಂಬದ ಯಾನ್ ಕಟ್ಟೊಂದೇ ಸಾಕಾಪು ಜಾಂಕ್ ನಿನ್ನ ಕುಟುಂಬ ಮದುವೆ ಆಪ್ನ ಇರ್ತಿ ನಿಕ್ಕ ಅಂಚನೆ ಉಂತೋಳಿ ಹೌದಾನೆ ಆಯ್ತಾ ಸಂತಾನ ಪೂರ ಅಂಚನೆ ಮರಳು ಕುಟುಂಬ ಅವು ಯಾನ ನಿಂದೇನು ತುಯರ ಪೋನಗ ಎಡ್ಡೆ Samsung touch screen grand set ಒಂದು ತುಯರ ಬೋತೀನಿ ಮದುವೆ ಆದ ಮೂಜೆ ದಿನಟ್ಟು ಗೊತ್ತಾದ ನೊಂದು ಪರಾ 1100 ಯಾನ ತುಯರ ಪೋನಗ ಹೊಸ ಪ್ಯಾನಲ್ ಬಡ್ದು ಕಡ್ಬಿಡ್ತೀನಿ ನಿಂದೇನು ಪಪ್ಪ ಐಟ್ ಗೇಮ್ ಇಜ್ಜ ಪಪ್ಪ ಹೋಯ್ತು ಮಗ mobile mobile game ಜೆಡ್ಡ tune ಉಂಡು ಮಗ ಒಂದು ಎಡ್ಡೆಜ್ಜಿ ಅವು ಎಡ್ಡೆಜ್ಜಿಂದೇ ಗೊತ್ತು ನಿಂಗೆ ಕಾಣ್ಲ ಈ ಸಾಯಿಸೊಂದೆ ಇಂದೇ ಇರಣ ಎಂಕ್ ಅಂಚನೆ ದಾಲ ಸಟ್ಟು ಬುಡ್ಚಿ ಇಂದೇ ಯಾವನ್ ಮಂಡ ಎಂಕ್ ಪೊಣ್ಣು ಆತು ಪೊಲ್ಲು ಬೋಡ್ದು ಯಾವನ್ ಪುಜಿ ಒಂಜಿ ಹಲ್ಲಿ ಗುಗ್ಗ ಅಂಡ ಎಂಕಾವು ಹಳ್ಳಿ ತುಯರ ಮಾತ್ರ ಐಶ್ವರ್ಯ ರೈಲ ಇತ್ತು ಹಳ್ಳಿ ಗುಗ್ಗ ಅಂಡ್ಲವು ಐಶ್ವರ್ಯ ಬುಕ್ಕ ಎಂಕ್ ಬದಿ ಬಂಗಾರ ಯಾನು ಮದ್ವೆ ಆಪುಜಿ ಆದರ್ಶವಾದ ಯಾನು ಆವಡುದು ಮದ್ವೆ ಆವಡುದು ಇಲ್ಲ ಅಂಚಾದೆ ಒಂಜಿ ರೋಡ್ ಸೈಡ್ ಒಂಜಿ 10 ಎಕರೆ ಜಾಗೆ ಒಂಜಿ 2 ತಡದ ಸ್ಲ್ಯಾಪ್ ದೆ ಇಲ್ಲಿ ಅಂಚೆ ಬಳಿಪೆರ ಒಂಜಿ ಕಾರ್ ಕೊರ್ನಾಂಡ್ ಬುಕ್ಕ ಆನಾಯನಾಯ ಒಂಜಿ ಬೇಲೆ ಬರುತ್ತೆ ಉದ್ಯೋಗಂ ಪುರುಷ ಲಕ್ಷಣಂ ಅಂಚಾದೆ ಒಂಜಿ ಒಂಜಿ high tech mobile shop ಎಡ್ಡೆಡ್ ಆತು ಕೊರಿಯನೇ ಸಿಂಪಲ್ ಸಿಂಪಲ್ ಈ ನಾರಾಯಣಣ್ಣನ ಮಗೇನ ಅಥವಾ ಅಂಬಾನಿನ ಮಗೇನ ನಿನ್ನ ಜಾತಕದ ಹೆಂಚಿನ ದೋಷ ಅಂತ ಎಂಕಿತ್ತ ಗೊತ್ತಾನ ಎಂಚಿನ ಬಡೇನಿತೆ ಅತೆ ಬುಕ್ಕ ಲೋಕಲ್ ಓಲಂಡಲ್ಲ ಅತ್ತಿ ಎಂದಿ ఆయన షాపుకు ఏతో ఫోన్లు వరకు జరా కాసు వాడరా ಆಯ್ತಾ ಆ ಫೇಸ್ಬುಕ್ ಡಾಂಡ ಕೊಂಚ ಒಂಜಿ ರಚಾದ ಜನಕ್ಕೆ ದಾದಾ ಫೇಸ್ಬುಕ್ ಕೊಣ್ಣುಲ ದಾದ ಈರನ್ನ ಈರು ಪಲ್ಪ ಲೆಕ್ಕನೇ కొంచెం ಫೇಸ್ಬುಕ್ ಲವ್ ತಾಗದಿತ್ತಲೆ ಪಪ್ಪ ಎಂಕು ಬೋರ್ಡು ದಾದ ಮಗ ಫೇಸ್ಬುಕ್ ಮಾರ್ಕೆಟ್ ಫೋನ್ ಕಣಪ್ಪ ದಾದಾ ಕಾಟು ಉಪ್ಪತ್ತ ಆವ್ ಆವ್ ಐನು ನಿಂಜಿ ನಿನ್ನ ಗ್ರೈಂಡರ್ ಚಾಲುಡೇ ಪಾಟ್ ತಿನ್ನೆ ಈರನ್ನ ಯಾನ್ ಬಂದ್ರೆ ಪೊಣ್ಣು ಎಂಚೆ ತಲುಗುತ್ತನೆ ಪೊಣ್ಣು ನಯನ ತಾರ ನಯನ ತಾರ ನಯನ ತಾರ ಯಾನ್ ಆಲಗೆ ರೀಚಾರ್ಜ್ ಮಾಡ್ತಾರೆ ಏತಾವು ಗೊತ್ತಿದೆ ಅಂಗಡಿಗೆ ಬರ್ತಾರೆ ಗಿರಾಕಿ ಹಿಡಿದು ಜಾಸ್ತಿ ಆಲಗೆ ರೀಚಾರ್ಜ್ ಮಾಡ್ತಾ ಹೋಯ್ತೆ ತಿಂಗಳ ಈಗ ಸಂಬಳ ಒರಿಯುತ್ತಿದ್ದಾರೆ ಏತು ಗೊತ್ತಿದೆ ಖಾಲಿ 100 ರೂಪಾಯಿ ಈಗ ಸಂಬಳ ಒರಿಯುತ್ತಿದ್ದೇನೆ ರಾತ್ರಿ ಪಗಲು ಚಾಟ್ ಮಾಡ್ತಂದಿತ್ತೆ ಅಣ್ಣ ಒಂಜಿ ದಿನ ಹೆಂಗೆ ಆಲೆನ್ ತೋಡ್ನಾಂಡೆ ಆಲಿಗೆ ಏನಂತ ತೋಡ್ನಾಂಡೆ ಯಾ ಬಂಡೆ ಈ ಸಿಟಿ ಸಿಟಿ centre ಬಲ ನಮ್ಮ ಎರಡು ಜನ ಭೇಟಿ ಹಾಕ ಹಾಲು ಬಂಡೆ ಸಿಟಿ ಸೆಂಟರ್ ಬೊರ್ಚಿ ಈ ಮಾರ್ಕೆಟ್ ದಾಳೆ ಬೆಲೆ ಯಾನ್ ತಿಕ್ಕೊಂದು ಅಂಚ ಜನ ಫಾಸ್ಟ್ ಆತ ಒಂಜಿ ಬಾಡಿಗೆ ಕಾರ್ ಪುರದೆ ತಂದು ಮಾರ್ಕೆಟ್ ದಾಳೆ ಪೋಯೆ ಮಾರ್ಕೆಟ್ ದಾಳು ಪೋದು ತೂಪುನು ದಾದ ಈರಣ್ಣ ಎನ್ನ ಫೇಸ್ಬುಕ್ the ನಯನ ತಾರ ಮಾರ್ಕೆಟ್ ಇಡು ಬೇವು ಸೊಪ್ಪು ಮಾರೋದಿಲ್ಲ ಆತ ಪುದರಿತಿನ ನಯನ ತಾರ ಬೇವು ಸೊಪ್ಪು ಮಾರೋದು ಅಂದಿಯೇ ಫೇಸ್ಬುಕ್ ನಯನ ತಾರ ಮಾರ್ಕೆಟ್ ಇಡು ತರಕಾರಿ ಮಾರೋ ತಾರ ಅವೇ last and first ಐದು ಬುಕ್ ಫೇಸ್ಬುಕ್ ಆಡು ಓವ್ಲ ನಮ್ಮ ఆయన ಕಡತ ಕಾದು ಫೇಸ್ಬುಕ್ ಆಡು ಬೆಚ್ಚ ಗೊತ್ತಾಂಡ ಅಂಚಿನ ಸಂಗತಿಯನ್ನ ಎಂಚಿನ ಬೋಡುದು ಇದೆ ಯಾನ್ ಪನ್ಪ ನಮ್ಮ ಲೋಕಲ್ ಮೂಲೆ ತೂಪುನ ಮಟ್ಟಿಡು ಕುಸುಮಕ್ಕ ಕಲ್ಯಾಣಕ್ಕ ಸುಂದರಿ ಸುಂದರ ಅಂಚಿನ ಬೊಣ್ಣು ಸುಂದರಕ್ಕ ಅಂಚಿನ ಬೊಣ್ಣು ಇಂಚಿನ ಅಂತಂದೆ ಅಂಚಿನ ಬೋಚಿ ಐನೆ ಕೊಣ್ಣು ಇಲ್ಲಿ ಕುಸಾಲ ಬರ್ತಾರೆ ಸೀರಿಯಸ್ ಅದು ಬಂದಿಲ್ಲ ಮೇಲ್ಡಿ ಏತು ಕೊಡವ ಯಾನು ಮೇಲ್ಡಿ ಏತು ಕೊರಡು ನೀವು ಮೊಬೈಲ್ ಮಾರು ಮಾರ್ದು second hand set ನೆನ್ಯಾನೆ ಮೇಲ್ಡಿ ಈ ಕೊರೊಚ್ಚು ಮೇಲ್ಡಿ ಆನೆ ಕೊರ್ಪೆ ಇದಾನೆ ಶಾಪ್ ಓಪನ್ ಮಲ್ಪ ಜನ ಅವ ನಿನ್ನ ದನಿ ಬತ್ತಿನ ಸೆಟ್ಗೆ ಹೋಂಗೆ ಹೊಸತ ಸೆಟ್ಗೆ ಎತ್ತದ ಯೂಸ್ ಮಾಡ್ಕೊಂಡು ಗೊತ್ತಿಜ್ಜಿ ಮಾರಿ ಸಂತಾನದ ಇಂದಿ ಎಂಕೊಂಜಿ ಹೊಸ ಮೊಬೈಲ್ ದತ್ತು ಬರ್ಲೆ ನಿಕ್ ಮೊಬೈಲ್ ಮೊಬೈಲ್ ನಿಕ್ ನಿಕ್ ಮೊಬೈಲ್ಗೆ ಎತ್ತು ಕೊರ್ಪುನ್ಲ ಒಂಜಿ ಆನೊಟ್ಟಿಗೆ ಬಲಿಪೆರೆ ಆನ ಟಿಕೆಟ್ಗೆ ಎತ್ತು ಕೊರ್ಪುನ್ಲ ಒಂಜಿ ಹೌದೇ ಹಾ ನಿಕ್ ಮೊಬೈಲ್ಗೆ ಎತ್ತು ಕೊರ್ಪುನು ಈ ಗಂಟೆ ಗಟ್ಟಲೆ ಪುಂಡಿ ಬೇಯ್ಪಾವನು ಐಟ್ WhatsApp net open ಮಲ್ತು Facebook ತೂಪುನು ಬೊಕ್ಕ ಬೋಡ ನಾವು ಮೊಬೈಲ್ ಕಾಸು ಬಾಡ್ನತ ಕಾಸು ಬಾಂಡ ಇತ್ತೆ ಪೊಂಜೋಕ್ಲು ಅಕ್ಲಕ್ಲೇನು ಮೊಬೈಲ್ ಅಕ್ಲಕ್ಲು ಏರು ಕಾಸು ಬಾಡ್ವೇರು ಐಕ್ ಬಾಡ್ನಕ್ಲು ಬೇತೇನೆ ಗಣಕುಲು ಉಲ್ಲ ಗಣಕುಲು ಪಪ್ಪ ಫೇಸ್ಬುಕ್ ಬಂಡ ದಾದ ಪಪ್ಪ ಫೇಸ್ಬುಕ್ ಬಂಡ ಈ ಶಾಲೆ ಪೋಪನ ತೂತು ಜನ ಮಗ ಅವ್ರು ರೋಡ್ದ ಸೈಡ್ ಗೋಡೆಡ್ ಪೂರ ಚಿತ್ರ ಬರೆದು ಮಾಡ್ತಾರಪ್ಪ ಆಯ್ತಾ ಮಿತ್ತೆ ಪೋಸ್ಟರ್ ಬರ್ತಾರೆ ಐಕೆ ಉಬ್ಬಿವೇರು ಅವೇ ಅವ್ ಮಲ್ಲ ಗೋಡೆ ಎಂಕ ಬೊಡ್ಚಾವೆ ಹೌದಾನೈತೆ ಬೊಚ್ಚಿ ಆಯ್ತು ನಾಯಿ ಪಡಿಕೆ ಮೈತದು ಅದೇ ಶಾಲೆ ಬಾಬು ಜನ ಶಾಲೆಗೆ ಶಾಲೆ ಬಾಬು ನಂದಾಜಿ ಮುರಾಣಿ ರಟ್ಟು ದಿನ ರಜೆ ಮಾಡ್ದಲ್ಲ ಅಪ್ಪ ಈಗ ತುವೇರ್ ಯಾನ್ ಬಂದೆ ಎರಡು ದಿನ ರಾತ್ರಿಗೆ ರಜೆ ಮಾಡ್ತೀನಿ ಪಪ್ಪ ಯಾನ್ ಮುರಾಣಿ ಶಾಲೆಗೆ ಪೋಡು ಪಂಡದು ಅಂಗಿ ಪೂರ ಪಾಡ್ದು ರೆಡಿ ಆಯ್ನಿ ಅಮ್ಮ ಎನ್ನ ಚಡ್ಡಿನ ಅರ್ಧದು ನುಂಗ್ಯರ ಪಾಡ್ದಿತ್ತೇರು ಶಾಲೆ ಪೋಣ ಪಾಡ್ರೆ ಇಂಕ ಚಡ್ಡಿ ಇಜ್ಜಿ ಅಂಚಾನ ಶಾಲೆ ಪೋತುಜಿ ಹೌದಾನೆ ರಟ್ಟು ದಿನ ಒಟ್ಲ ನುಂಗಿ ದಿನ ಇಜ್ಜ ಮಣತನಿ ಯಾನು ಅಂಗಿ ಚಡ್ಡಿ ಪೂರ ಪಾಡೊಂದು ಶಾಲೆಗೆ ಪೋತೆ ಶಾಲೆ ಪೋಂದು ಪುಣಗ ಮಾಸ್ಟರ್ ನಕ್ಲೆ ಇಲ್ಲದ ಎದುರು ಪೋಣಗ ಮಾಸ್ಟರ್ನ ಚಡ್ಡಿನ ಅರ್ಧದು ನುಂಗ್ಯರ ಪಾಡ್ದಿತ್ತೇರು ಅಂಚ ಮಾಸ್ಟರ್ ಬತ್ತುಪ್ಪ ಇருந்து ಅಲ್ಲ ಪೋತುಜಿ ಅದಕ್ಕೆಲ್ಲ ಒಂಜೇ ಚಡ್ಡಿ ಬಂದು ಮಾಸ್ಟರ್ಗಳ ಒಂಜೇ ಚಡ್ಡಿ ನಿನ್ನೆ ಅದ ಎನ್ನ ಮಗೆ ಹುಷಾರತೆ ಹಾ ಹುಷಾರು ಪೂರ ನಿನ್ನ ಬುದ್ಧಿಯ ಬೈದಿನಿ ಮಾರಿ ಸಂತಾನದವು ನಾನು ಇನ್ಯಾಲ ಹೋಗ್ನಡುಲ್ಲಾನೆ ಅಕ್ಲು ಸಮಯ್ಜೇರು ಪಪ್ಪ ಶಾಲೆಡ್ ಏರ್ಲ ಸಮಯ್ಜೇರು ಸಮಯ್ಜೇರು ಶಾಲೆಡ್ ಸಮಯ್ಜೇರು ಶಾಲೆಡ್ ಸಮಯ್ಜೇರು ಶಾಲೆ ಓಪುನ ಬಾರ್ಗು ಓಪುನ ಪಪ್ಪ ಯಾರು ಶಾಲೆಗೆ ಪೋದುಪ್ಪುನಗ ಮಾಸ್ಟರ್ ಅನ್ನಡ ಟೀಚರ್ ಮತ್ತೆ ಪ್ರಶ್ನೆ ಕೇಳಮ್ಮ ನಾನು ಸರಿ ಉತ್ತರ ಕೊರ್ನಲ್ಲ ಅಕ್ಕಲು ಇಂಕ ಹಾಕುಣಿಯಮ್ಮ ಸಾಲೆ ಸರಿ ಉತ್ತರ ಅನ್ನಲ್ಲ ಹಾಕ್ಬೇರಿ ಸರಿ ಉತ್ತರ ಕೊರ್ನದ ಹಾಕ್ಬೇರಿ ಮುರಣಿ ಮುರಣಿ ಟೀಚರ್ ಎನ್ನಡ ಕೇಂಡರಮ್ಮ ಸ್ವರ್ಗಕ್ಕೆ ಯಾರಿಗೆಲ್ಲ ಬರಲಿಕ್ಕೆ ಮನಸ್ಸಿದೆ ಕೈ ಎತ್ತಿಂದು ಎಂಕ್ಲನ್ನ ಕ್ಲಾಸ್ ಮಾತಿರ್ಲ ಕೈದಿರ್ತೇರು ಯಾನು ಕೈದಿರ್ತೀನಿ ಒಕ್ಕ ನಿನ್ನದಾನೆ ಕೈ ಮಿತ್ತು ಬಾವಂದಿನ ಕುರಿ ಇತ್ತಿಂದ ಟೀಚರ್ ಅಚ್ಚರಿ ಕೇಟೇರು ಈದಾಯ ಕೈದಿರ್ತಿಜಾ ನೀನ್ ಯಾಕೆನ ಕೈ ಎತ್ತಲಿಲ್ಲ ಅಂದು ಐಕೆ ಅನ್ಪಂಡೆ ನನ್ನ ಅಮ್ಮ ಶಾಲೆ ಬಿಟ್ಟು ಮನೆಗೆ ಬೇಗ ಬರ್ಲಿಕ್ಕೆ ಹೇಳಿದ್ದಾರೆ ನಾನು ಸ್ವರ್ಗಕ್ಕೆ ಬರುದಿಲ್ಲ ನಿನ್ನ ಮಗೆ ಅಂಚನೆ ತುಲ್ಲ ನಿಖಿಲ್ ರಜ್ಜಲ್ಲ ನರಕೋಗೆ ಓಬಿನಾಗ್ಲಿ ಒಂಜಿ ಸ್ವರ್ಗ ಓಪನ ಯೋಗ ಎತ್ತಿ ನಾವೆಲ್ಲ ಕಲೆ ಉಂಟಲ್ಲ ಈ ಸ್ವರ್ಗ ನಂಗೆ ನೆನಪಂದು ಈ ಸ್ವರ್ಗದ ಕಣ್ಣನಿ ಬಡಿದಿನ ಒಟ್ಟಿಗೆ ಉಡುಪು ಜೇರಿಗೆ ಉಡುಪು ಜೇರತ್ತ ಐಕ್ಯ ಪನ್ಪುನು ಸ್ವರ್ಗ ಅಂದು ಬೊಕ್ಕ ಕುಡೊಂಜಿ ಗೆಂಡೇರು ಕುಡೊಂಜಿ ಗೆಂಡೇರು ಮಗ ಕುಡೊಂಜಿ ಮಾಸ್ಟರ್ ಎನ್ನಡಕ್ಕೆ ಹೆಣ್ಣು ನೀರಿನಲ್ಲಿ ವಾಸ ಮಾಡುವ 5 ಜೀವಿಗಳ ಹೆಸರು ಹೇಳಿ ನೀರು ಯಾನ್ ಐಕ್ಲ ಸರಿ ಉತ್ತರ ಕೊಡ್ತಾ ಹಾಕುದೀನಿ ಅಮ್ಮ ಹಾಕೋಡೆ ಇದಾದ ಬಂಡೈ ಯಾನ್ ಪಂಡೆ ಒಂದು ನೀರಿನಲ್ಲಿ ವಾಸ ಮಾಡುವ ಜೀವಿಗಳ ಹೆಸರು ಒಂದು ಕಪ್ಪೆ ಇನ್ನೊಂದು ಕಪ್ಪೆಯ ಅಪ್ಪೆ ಇನ್ನೊಂದು ಕಪ್ಪೆಯ ನೇಣಪ್ಪೆ ಇನ್ನೊಂದು ಕಪ್ಪೆಯ ಸಿದ್ಯಪ್ಪೆ ಹಾಕುಣಿದಾಯಿಗೆ ಮುನ್ನ ಅವು ಐನೇ ತಾವು ಐನೇದ ನಿನ್ನ ಅಪ್ಪೆ ನಂದು ಗಾಲಿ ಗುಳಲ್ದೇ ತಿನ್ನ ಕಪ್ಪೆದ ಲೆಕ್ಕ ಜನರಲ್ ನಾಲೆಜ್ ಮಾತ ಕೇಣಿ ಕತೆ ಎಂದಿತ್ತೆ ಈ ಶಾಲೆ ಪೂರ ಪೋತಿನಿ ಆಲಾತಿನಿ ಶಾಲೆ ಪೂರ ಆಲಾತಿನಿ ದಾಯ್ತೆ ಜೋಕ್ಲಿ ಇತ್ತಿದೆ ಜೋಕ್ಲಿ ಅಂಚ ಪೂರ ಕೇನ್ನೆ ಒಂದು ನಿಮಿಷ ದಾದ ಕೇಣಿ ಜೋಕ್ಲೇಡ ಬೊರ್ಚಾಂದಿನ ಪೂರ ಕೇನ್ವೇರಿಗೆ ಮಾರಿ ಸಂತಾನ ಬೊರ್ಚಾಂದನಿಗೆ ಏನಿನ ಹತ್ತು ಜನರಲ್ ನಾಲೆಜ್ ಅನ್ನ ಒಂಚೂರು ಸಾಮಾನ್ಯ ಜನ ಅಲ್ಲ ಒಂದಿತ್ತೆ ಸಾಮಾನ್ದಾನ ಎಂಕದಾನ ಎತ್ತು ಸಾಮಾನ್ದ ಚೀಟಿ ಏನಿಂದು ಹಾ ಸಾಮಾನ್ದ ಬಣ್ಣ ಈರು ಕೋಡೆ ಇಲ್ಲಡೆ ಸಾಮಾನ್ ಕಣ ಇದ್ದಾರ ಐಟು ಉಪ್ಪು ಕಣ ಇದ್ದಾರಿ ಇತ್ತ ಕಜಿಪುಗು ಉಪ್ಪಿಜ್ಜಿ ಉಪ್ಪಿಜ್ಜ ಕಜಿಪುಗು ಉಪ್ಪಿಜ್ಜ ಅಮ್ಮ ಕಜಿಪುಗು ಉಪ್ಪಿಜ್ಜ ಈರು ಟೆನ್ಷನ್ ಮನ್ಪಚ್ಚಿ ಕಜಿಪುಗು ಕಜಿಪುಗು ಕೋಲ್ಗೇಟ್ ಮಾಡ್ಲಿ ಕೋಲ್ಗೇಟ್ ಹೌದೇ ಕೋಲ್ಗೇಟ್ ಅಲ್ಲಿ ಉಪ್ಪಿದೆ ಕೋಲ್ಗೇಟ್ ನಲ್ಲಿ ಉಪ್ಪಿದೆ ಅಂತಂದು ಇದ್ರಲ್ಲೂ ಉಪ್ಪಿದೆ ಮೈ ಅದೇ ಬೇಬ್ರೆ ಜನರಲ್ ನಾಲೆಜ್ ಎಂಚಿನ ಕೇಂದ್ರ ಒಂದೇ ತುಲೆ ಜನರಲ್ ನಾಲೆಜ್ ಎಂಚಿನ ಕೇಂದ್ರ ಗೊತ್ತಿಲ್ಲ ಪಿನ್ನಿನಲ್ಲಿ ಕೈಗೆ ಚುಚ್ಚಿದಾಗ ರಕ್ತ ಹೊರಗೆ ಬರುತ್ತದೆ ಯಾಕೆ ಎಂದು ಚುಚ್ಚಿ ಕೇಳಿ ಪ್ರಶ್ನೆ ನಡ ಪಿನ್ನಿನಲ್ಲಿ ಕೈಗೆ ಚುಚ್ಚಿದಾಗ ರಕ್ತ ಹೊರಗೆ ಬರುತ್ತದೆ ಯಾಕೆ ಎಂದು ಯಾಪಂಡೆ ಪಿನ್ನಿನಲ್ಲಿ ಕೈಗೆ ಚುಚ್ಚಿದಾಗ ರಕ್ತ ಹೊರಗೆ ಬರುತ್ತದೆ ಯಾಕೆಂದರೆ ಅದು ಯಾರು ಚುಚ್ಚಿದ್ದು ಅಂತ ನೋಡಲಿಕ್ಕೆ ಬರುತ್ತದೆ. ಸರಿ ಮಗ ಸರಿ ಬಾರಿ ವೀಕ್ನೆಸ್ ಸೈಪುಣು ಅಂಚ ಇತ್ತನೆಲ್ಲ ಕೊಂಡೊಂಡತ್ತ ಏರು ಕುಟುಂಬದ ಅದು ಬತ್ತಿ ನಿಂದು ಹಸು ಉಂಡತೆ ಹಸು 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 ನಮಗೆ ಹಾಲು ಕೊಡುತ್ತದೆ ಯಾಕೆ? ಪೆತ್ತಾತ ಹಸು ಬೇರೆಯವ್ರು ಪೆತ್ತಾತ ಹಸು ಅಮ್ಮ ಓ ಉಂತಲೆ ಬೋರಿನ ಬೊರಿಯ ರಾಪುಜಿ ಪೆತ್ತನೆ ಪೇರು ನಾವು ರಡ್ಲು ಒಂಜೆವು. ಹಸು ನಮಗೆ ಹಾಲು ಕೊಡುತ್ತದೆ ಹಾಲು ಕೊಡುತ್ತದೆ ಯಾಕೆ ಪಂಡೇರು? ಐಕೆ ಅಂಪಂಡೆ ಹಸುವಿಗೆ ಹಾಲನ್ನು ಡಿಪ್ಪೋಗೆ ತಗೊಂಡೋಗಿ ಕೊಡ್ಲಿಕ್ಕೆ ಆಗುದಿಲ್ಲ, ಅದಕ್ಕೆ ಹಸು ನಮಗೆ ಹಾಲು ಕೊಡುತ್ತದೆ, ನಾವು ಹೋಗಿ ಡಿಪ್ಪೋಗೆ ಕೊಡುತ್ತೇವೆ ಅಂತ. ಐಕಲ ಹಾಕಿನ ಮಗ, ಐಕಲ ಹಾಕಿನಿಯೇ ಹಾಕಿನ ಮಾಸ್ನ ಸಂತಾನ ಮಾಸನಕ್ಲೆ ದಾಯಿ ಶಾಪದೀಪ ನಮ್ಮ ಜೋಗ್ಲು ಸರಿ ಜನ ಮಾಸನಕ್ಲೆ ದಾಯಿ ಶಾಪದೀಪ ಸರಿ ಅದು ಬಂಗೋಡು ಕಲ್ಪಾದಿನಿ ಸರಿ ಬಂತಿನತ್ತಿ ಕಡೇಕುಂಡತ್ತ. ಯಾನೊಂಜಿ ಡಾನ್ಸ್ ಮಂತೆ ಎಲ್ಲ ನಿಂಕ್ಲೆನ ಶಾಲೆಡು ಪ್ರೋಗ್ರಾಮ್ ಉಂಡಮ್ಮ, ಯಾನ್ ಡಾನ್ಸ್ ಮಂತ ಹಿಡಿದು ಬುಕ್ಕ ಮಾಸ್ಟರ್ಗೆ ಖುಷಿ ಆಯ್ನತ್ತ. ಖುಷಿ ಅಂದ ಎನ್ನ ಈ ಡ್ಯಾನ್ಸ್ ಮಲ್ತಾನ ಆ ಸ್ಟೇಜ್ ಎಂಚೈತನ ಒಲ್ಲ ಬಿ ಎ ಪ್ಲೈವುಡ್ ದಾನೆ ಪಾಡೋಡುತ್ತೀನಿ ಉಳಾಯಿ ಬೋವಾಯಿ ಮಾಸ್ಟರ್ ಖುಷಿ ಆತುಂಡ ಖುಷಿ ಆತು. ಎಂಚಿನ ಡ್ಯಾನ್ಸ್ ವಾಗ ಈ ನಲಿಪಾನ ನಲಿಪಡ ಹೆಂಗ್ ಗೊತ್ತು ನಾನು ಡ್ಯಾನ್ಸ್ ಅನ್ಪಡ ಎಂಚ ನಲಿಪತಿಲ್ಲ. ಹ್ಮ್ ಪಪ್ಪ ಎನ್ನ ತರೆ ಮೂಸಿಲೆ ಅಮ್ಮ ಎನ್ನ ತರೆ ಮೂಸಿಲೆ ವಾಸನೆ ಅರ್ಪುಂಡ ಮಾಸ್ಟರ್ ಪನ್ಪುಣಿ ನಿನ್ನ ತಗಲೆಯಲ್ಲಿ ತಲೆಯಲ್ಲಿ ಸಗಣಿ ಇದೆ ಎಂದು ಗೊಬ್ಬರ ಮುಲ್ಲ ಬಾರ್ ನಿಂಜನ ಮಾತ್ರ ಕಲ್ಪಡು ಪಪ್ಪ ಎನ್ನ ತರೆ ತಿನ್ಪರಿಯೇ ತರೆ ತಿನ್ಪುಣು ಎನ್ನ ತರೆ ಸಗಣಿ ಅತ್ತ ಉಪ್ಪುಣು ಏಕನಿ ಮಾರಿ ಸಂತಾನದ ಪುರ ಇನ್ನೊಂದು ಬೈದಿನಿ ಒಂದು ಕಾಂಡ ಹಿಡ್ದು ಬಯ್ಯ ಮುಟ್ಟ ಮೂಲೆ ಇಪ್ಪತ್ತ ಒಂದು ಟಿವಿ ಒಂದು ಇಪ್ಪತ್ತ ಬಯ್ಯ ಬತ್ತಿ ಗುಡ್ಲ ಒಂದು ಒಂದು ನೂರ ಕಲ್ಪಾರ ಕಲ್ಪದೆ ಮುನ್ನ ಯಾಮುರಾಣಿ ಕಲ್ಪಾದಿನಿ ಪಪ್ಪನ ಎದುರು ಪನ ಅಮ್ಮ ಕಲ್ಪದೆ ಎಂಜಿನ ಕಲ್ಪಾದಿನಿ ತಿನ್ಯಾರ ಇತ್ತು ಲೋಡ್ ಗಟ್ಲೆ ಅರೆ ಗೊತ್ತಾರಲಿ ಅಂಕೇನಿ ಪನ ಕಾಲದ ಬಗ್ಗೆ ಕಲ್ಪದೇರು ಕಾಲದ ಬಗ್ಗೆ ಕಾಲ ಯಾನು ಮಸ್ತ್ ಪೊರ್ಲು ತೋಜುವೆ ಒಂದು ವಾ ಕಾಲ ಒಂದು ಭೂತಕಾಲ ನಾನು ಏರು ಬನ್ನಿನಿ ಬೊರ್ಲು ಏರು ಬನ್ನಿನಿ ಎಂಚಿನ ಪದಾರ್ಥಿನಿ ನಮ್ಮೆ ಸುಂದರಿ ನಿನ್ನ ಅಮ್ಮನು ಕೇರೋಡು ನಾನು ಸುಂದರಿ ಸುಂದರಿ ಎಂಚಿನ ಸುಂದರಿಯ ಮಂಗನಿಂದ ಮಾನವನ ಮಲೆಂತೂದೇ ಬರೆದಿಪ್ಪಡು ಅಪಗಂಡ ಇತ್ತದ ಮಂಗಿದಾಯ ಪಪ್ಪ ಮಾನವ ಅಪುಜೀರು ಇತ್ತದ ಮಂಗೇರ್ ಮಾನವ ನಿಕುಲ್ ರಡ್ಡು ಬೋಡು ಒಕ್ಕ ಮಾನವರಾಬು ನಾಯಿಗೆ ಏರು ಮದುವೆದು ಸುರುಟೀರೇನ ಮಸ್ತ್ ಪುಗರೊಂದಿತ್ತಾರೆ ಇನ್ನೇನ ಕಣ್ಣು ಮೀನಾಕ್ಷಿ ಲಕೊಂಡು ಕುಜಾಲು ಉದ್ದ ಇಂದು ಲೇಖದ ಅಡ್ವರ್ಟೈಸ್ಮೆಂಟ್ ಲಕೊಂಡು ಮದುವೆ ಆಯ್ನೆಡ್ದು ಬಕ್ಕ ಒಂದೊಂದು ರಿಸಲ್ಟ್ ಬತ್ತಿನೆಡ್ದು ಬಕ್ಕ ಯಾನು ಸುಳ್ಳು ಅನ್ಪಿಲೆ ನುಂತದೆ ಅದಂತ ಮಾತ್ರ ದಾಯ್ದು ರಿಸಲ್ಟ್ ಬತ್ತಿ ಬೊಕ್ಕ ರಿಸಲ್ಟ್ ಬತ್ತಿ ಬೊಕ್ಕ ಈ ಮಂಗ ಮುಸುಂಡು ನೇರು ಮದುವೆ ಆಸ್ಪತ್ರೆಗೆ ಬತ್ತದ್ದು ತೂತು ಜರೆ ನಾನು ಓ ಆಸ್ಪತ್ರೆಗೆ ಆಸ್ಪತ್ರೆ ಬತ್ತ ತೂತೆ ಮಗ ಅವು ಹೆಂಗಿತ್ತೆಲ್ಲ ಸಂಶಯ ಒಂದುಂಡು ಇಂದುಲಾ ಇಂಚ ಇಂದುಲಾ ಇಂಚ ಅಂದುದಾನೆ ಇಂಚ ಸಂಶಯ ಒಂದುಂಡು ದಾಯಿಗೆ ಡೌಟ್ ಅನ್ಪುನು ಅಲ್ಲಿ ತೂಲೆ ಮೋನೆ ಮೂಂಕ ಬರ ತೂಲೆಗೆ ಇರ್ಲೆ ಕಲೆ ಜ ಮೋನೆ ಮೂಂಕು ಮಾತ್ರ ಎಣ್ಣ ಲೆಕ್ಕ I ತಿರ್ತುದುಲ್ಲಾಗೆ ಮೊಬೈಲ್ ದಂಗಾಡ್ದ ಲೆಕ್ಕ ಇದ್ದ ನಾನು ಆಸ್ಪತ್ರೆಗೆ ತೀಯರ್ ಬಣ್ಣಗನೆ ಅಂದಾಜಾತಂಡು ಇನ್ನ ಬರಿದ ಬೆಡ್ ಇಂಚಿನ ವೆಂಜಿ ಪೊಂಜ ಎತ್ತಿತ್ತುಂಡು ಇಂಕ ಇತ್ತನ ಅಂದೆತ್ತನ ಇಂಕ ಸಂಶಯ ಒಂದುಂಡು ಇರು ದೇವರಿಗೆ ಒಂಜಿ ಏತ್ತು ಪೂಜೆ ಅಂತಲ್ಲ ಯಾವಜಿ ಗೊತ್ತುಂಡೆ ಈತಂಜಿ ಬೊರ್ಲುದ ಬಡಿದಿ ತಿಕ್ಕಿ ಜೈರೆಗ್ ನಾನು ಕರ್ಜನ್ ಮೂಡು ಅಶ್ವಮೇಧ ಯಾಕಮಲ್ದೇನ ದಾನ್ನ ಇಂಚಿನ ಒಂಜಿ ಈ ಜನ್ ಮೂಡು ತಿಕ್ಕೊಡಾಂಡ ಅದೇ ಜಾತಿದವು ಪಪ್ಪ ಇರ್ದಾಯ ಅಮ್ಮಗೆ ಏಪಲ ನಿರ್ಪುನು ನೆರ್ಪುನು ನೆರ್ಪು ಲೆಕ್ಕ ಮಲ್ಪುನು ಮಗ ಅವು ನೆರ್ಪು ಲೆಕ್ಕ ಮಲ್ಪುನು ಮುನ್ನ ಆರ್ ನೆರ್ಪುನದತ್ತು ಅರೆಗ್ ಮೋಕೆಂಡು ಅವ ಹೆಂಗ್ ಗೊತ್ತು ನೀರು ಹೆಂಗ್ ಪಂಡಿಜಿಲ್ಲ ಹೆಂಗ್ ಗೊತ್ತು ನೀರಿಗೆಲ್ಲ ಮೋಕೆಂಡು ಮುನ್ನ ದಾದೆ ಗೊತ್ತುಂಡ ಯಾನ್ ಮುರಣಿ ಮೆರ್ನ ಪರ್ಸನ್ ದೆಪ್ಪುನಾಗ ಪರ್ಸದಲ್ಲ ಇಡನ್ನ ಫೋಟೋ ಉಂಡು ಅಂದ ಮೇರೆ ಮಾಕೆಂಡ ಅವು ಪನ್ಪುಜೆರ ಅಂದ ಮುಸುಂಟುಂಡು ಪರ್ಸುಡು ದೀಪುಣ್ಣ ದಾಯೆ ದೀತೆ ಅಂದ್ ದಾದೆ ದುಂಬುಡ್ದೆ ದೀತೆ ಎಂಕ್ ಓಲಾನ್ಲ ಪೇಟೆಡ್ ಬೋನಾಗ ಒಂಜಿ ಸಾಲದಕ್ಲು ಪೂರ ಕಿರಿಕಿರಿ ಮಲ್ಪೇರು ಸಾಲದ ಕಿರಿಕಿರಿ ಮಲ್ಪುನಾಗ ಒಂಜಿ ಚೂರಲ್ಲ ತೆಪ್ಪುಕ ಬಂದು ವರ್ತು ತುನಕಂಬಲ್ನ ಮೋನೆ ತೋಜುಂಡು ಆ ಮುಕ್ಲೆನ ಸಾಲದ ಬಂಗೋಡ್ಲು ಎಂಕ್ ಇಂದು ಭಯಂಕರ ಬಾಲ ಬಂಗ ಅಂಡದು ಮಲಿನ ಮೋನೆ ತೂಜೊಂದು ಚೂರು ಸಮಾಧಾನ ಆಪುಂಡು నేను ఓటెగ్లలే తొంబ ಒಂದು ನೈಕ್ಯ ಅಂತ ದಾಯಗಿರ್ಲೆ ತೊಂದು ಪೋಪು ಹೊರಲೆ ತೊಂಬೋದೆ ಐತೆ ಇಂಕ ಸಾಕಾತನ ಮದ್ಮೈನ ಸುರು ಕೊರಲೆ ತೊಂಬೋತೆ ಮಗ ಲೆ ತೊಂಬೋನಾಗ ಒಂಜಿ ಅಂಗಡಿ ಎದುರು ಬರೇದಿತ್ತು ಕಾಟನ್ ಸೀರೆಗೆ 10 ರೂಪಾಯಿ, ನೈಲಾನ್ ಸೀರೆಗೆ 20 ರೂಪಾಯಿ, ರೇಷ್ಮೆ ಸೀರೆಗೆ 30 ರೂಪಾಯಿ. ಮಲ್ಲಿಕೇನುಂದಿ ಒಂಜಿ 500 ರೂಪಾಯಿ ಕೊಡ್ಲೆ ಒಂಜಿ 10 ಸೀರೆಗೆ ತೊಂದ್ರೆ ಅಮ್ಮ ಅತ್ತ ಬಕ ಕಮ್ಮಿ ಇಡ್ತಿಕ್ಕ ನನ್ನ ಹಾಕದಾನೆ ಕಮ್ಮಿ ಇಡ್ತಿಕ್ಕನಗ ದಾನೆ ಕಮ್ಮಿ ಹಿಡಿಯಾರ್ ನಿನ್ನ ಅಮ್ಮೆ ಕೊರ್ಪುನ್ಲ ಟೋಬಿದಲ್ಪ ಇಸ್ತ್ರಿದ ರೇಟ್ ಮಾಡ್ತೀನಿ ಹಾಕಲು ಸೀರೆ ತಿಕ್ಕೊಂಡು ಎನ್ನಿದಾಳು ಅದು ಕಮ್ಮಿ ಅಂದೆ ಅತಿ ಕಾಲಿ ಒಂಜಿ ದಾಯ ಬುಲ್ಡೋಸರ್ ಬಿಟ್ಟದನ್ನ ದೇವರೇ ಗೊತ್ತು. ಕಾಲು ಇಂಚ್ ಹಿಡಿದು ಕೆರಿ ಬುಲ್ನ ಇಂಚು ಮಾಡ್ನೆಲ್ಲ ಕಾಲಿ ಇನ್ಕಮಿಂಗ್ಲ ಔಟ್ ಗೋಯಿಂಗ್ಲ ಆತೇನಾ ನಿಕೊಂಜಿ ದಾದಾಲ ಜನ ಓಡೊಂದು ಇಜ್ಜ ಯಾನ ಆಪೆ ಪಪ್ಪ ಯಾ ಪಾಪ ಉಂಡತೆ ಮಲ್ಲ ಜನ ಆಪೆ ನನ್ನ ಮಲ್ಲ ಓಡೆ ಬುಡಾವು ಆಪೆ ಯಾನ ಮಲ್ಲ ಜನ ಅದು ಮಹಾತ್ಮ ಗಾಂಧೀಜಿ ಆಪೆ ಮಹಾತ್ಮ ಗಾಂಧೀಜಿ ದಾದನಪ್ಪ ಎಂಕಿನಿ ಸುರು ಒಂಜಿ ಮಲ್ಲ ವ್ಯಕ್ತಿನ ಒಂಜಿ ಬುಧರ್ ಬತ್ತೀನಿ ಎನ್ನ ಪಪ್ಪ ಮಹಾತ್ಮ ಗಾಂಧೀಜಿ 16 ವರ್ಷೋಡು ಮದ್ಮೆ ಆತೇರಿಗೆತ್ತ ಐಕ್ ಐಕ್ ಯಾನ್ಲ 13 ವರ್ಷ ಆನಾಗ ಪಾಕಿಯ ಗಿಡೇನು ಮದ್ಮೆ ಹಾಕ ಯಾನ್ ಬರ್ಪುಜಿ ನಾನೇ ಬರ್ಪುಜ ಯಾನು ತಿನ್ನಂದೆ 5 ನಿಮಿಷ ಅಂಡು ಈ ಕಾಲಿಗುಳ್ಳು వచ్చి ನಿನ್ನ ಮಿಕ್ಸಿ ರನ್ನಿಂಗ್ ಡೇ ಪಾಡೆ ಬರ್ಪಿ ಬರ್ಪಿ ಆರು ಪಾಯರ ಆರು ಪಾಯರ ಇಜ್ಜುಲೆ ತಾಯಿ ಲೆಪ್ಪುಂದೆ ಆರು ಬಡ್ಚಿ ಇಂಕ ನೀರು ಬೋಡೈನಿ ನೀರು ಬೋಡಿ ಆ ನೀರು ಹಸಿರು ನೀರು ಯಾನ್ ದಾದನಿ तेरे बिन अब रह नहीं सकते तेरे बिना क्या वजूद मेरा ಆ ಪಿಕ್ಚರ್ the poster ಮಗಂದು ಅವ ಆಶಿಕಿ 2 ಸಾರಿ ಸಂತಾನ ಒಂಜಿ ಗಲಿಗೆ ಉಲಾಯಿ ಬೋರ ಬುರ್ಸೋತಿಜ್ಜಿ ಆತ ಬೇಗ ಪ್ಲಗ್ ದಿಗಾದ್ಲ ಆಡ ಏ ಆಯ್ತು ನೆರಚಿ ಆಯ್ತು ದಾಲ ತಪ್ಪಿ ತಪ್ಪಿಜಿ ಅರ ದಾಲ ತಪ್ಪಿಜಿ ಏ ರಾಮಚಿ ಆಯ್ತು ಅವು ದಾದ ಗೊತ್ತಿಲ್ಲ ಅಲ್ಪ ದಾದ ಎಂದೆ ಎಂಚಿನ ತಪ್ಪಿಜಿ ಅಂದಿ ರಾಮ ಯಾರ್ ಬಿಡ್ಲೆ ಮಾರಿ ಸಂತಾನ ಎಂಕು ದಾದ ಹಾಕುಲೆ ಅಮ್ಮ ಬಲಿಪುಲೆ ಪಪ್ಪ ಹಾಕಲೆ ಅಮ್ಮ ಬಲಿಪುಲೆ ಪಪ್ಪ ಹಾಕಲೆ ಅಮ್ಮ ಬಲಿಪುಲೆ ಪಪ್ಪ ಹಾಕಲೆ ಯಾನ್ ಮೂಲು ಇನಿ ಒಂಜಿ ದಿನ ರಜೆ ಪಾಡ್ನೆರೆಂದಿಕ್ಲೆನ ಅವಸ್ಥೆ ಗೊತ್ತಾಂಡ್ ಯಾನ್ ಇಜ್ಜನ ಬಗ ಏಪಲ ಇಡೆ ಬರ್ಪೇತ ಇಜ್ಜಿ ಪಪ್ಪ ಮಾಮು ಏಪಲ ಇರೆ ಇಡೆ ಬರ್ಪುಜೆರು ಮಾಮು ಪಾಪ ಪಪ್ಪ ಮಾಮು ಪಾಪ ಮಾಮು ಪಾಪ ಮಾಮು ಯಾನ್ ಇನಿ ರಜೆ ಪಾಡ್ನೆ ರಡ್ಡು ಸರ್ತಿ ಬೈದೆ ಈರ್ ಪೋಡಿಯಚ್ಚಮ್ಮ ಯಾನುಲ್ಲ ಮಾಮು ಇಡೆ ಬರ್ಪುಜೆರು ಪಪ್ಪ ಬರ್ಪುಜೆರು ಅಮ್ಮ ನಡೆ ಪಪ್ಪ ಐತ ಇನ್ಕಮಿಂಗ್ ಇಜ್ಜಿ ನಾನು ದುವೆ ಔಟ್ ಗೋಯಿಂಗ್ ಇರ್ನ ಫೋನ್ ಅದು ಗೊತ್ತಿ ನಾನು ಫೋನ್ ಯಾ ಹಾಕಲೆ ಪಪ್ಪ ಹಾಕಲೆ ಪಪ್ಪ ಹಾಕಲೆ ಐತೆ ಹಿರಿಯಾಕುಲು ಒಂಜಿ ಪಾತೆರ ಪಂತಿನ ಇಚ್ಚಿ ದಾದ ಪಪ್ಪ ದಾದ ಐಕ್ಲ ನನ್ನದಲ್ಲ ಉಲ್ಟಾ ದಿಯಾರುಂಡ ನಿನ್ನ ಹಿರಿಯಾಕ್ಲೆಡನ ಬೋದುಕೇನು ದಾದ ಬಂತೇರಂದು ಮಾರಿ ಸಂತಾನ ಒರಿ ಬೆನ್ನಿಯರ ಬೋನಗ ನಿಕ್ಲ ಸುರು ಆತ ನಿಕ್ಲ ಒಂಜಿ ಯಾವ್ಜಿ ರಡ್ಡು ರಡ್ಡು ಬೋಡು ಯಾನ್ ಬೆಂದದ ಕಣತಿಲ್ಲ ನಿಕ್ಕ ಬುಕಡ ಒಂಜಿ ಬೋಡತ ಏನನ ಯಾಪನ ಇಂಚ ಮಂತ್ರಿ ಯಾನ್ ಮಾತಲ್ಲ ಕೇಂದು ಸೈಸು ಲೇಟತ ಇರ್ ಇಂಚ ಅನ್ಪುಲೆ ನಾನು ಯಾನ್ ಈಡೆ ಮುಟ್ಟ ಸೈಸು ಒಂದತ ಎಂಕುದಾಲ ಮನೋಡು ಏತ್ ಪೆಡ್ತಿನ್ ಪೆಂದಿನ ಅಲ ಪೆಡ್ತಿನ್ ನಿಕ್ಕ ಬೆತ್ತಿದಿನ ಮರದಿ ನಾನು ಕೆರೋಡು ನೀನು ನಾನು ಸೈಸುಜಿ ನನ್ನ ಸೈಸುಜಿ ಈ ರೆಂಕ್ ಮಿನ್ ಹಾಕೊಡ್ ಮಿನ್ ಹಾಕು ತುಕ ನನ್ನ ತುಕ ಅಂದೆ ದಾದ ಮಲ್ಪಿ ಯಾನ್ ಯಾನ್ ದಾದ ಮನ್ಪೊಡು ನೆಂಗ್ ಗೊತ್ತುಂಡು ಹಾ ಗೊತ್ತಿತ್ತು నేను ಮಲ್ಪಿ ಯಾನ್ ದಾದ ಅನ್ಪೊಡು ಗೊತ್ತುಂಡು ಯಾನ್ ದಾದ ಮನ್ಪೊ ಹೆಂಗ್ ಗೊತ್ತಿಲ್ಲ ಹಾ ಗೊತ್ತಿತ್ತು ಮಲ್ಪಿ ಯಾನ್ ಎಂಕ್ ದಾದ ಮುನ್ನ ಬಲ ಪೋಯ್ ಬಕ್ಕ ಬಕ್ಕ ಅಮ್ಮ ಪಾಪತೆ ಪಪ್ಪ ದಾಯ ಬೋರ್ ತೆತ್ತನೇ ನೀರು ತಿಕ್ಕುನು ಓ ನೀರು ತಿಕ್ಕೊಡುಂಡ ಬೋರೇ ದಿಪ್ಪುಡ ನಮ್ಮ ಅಮ್ಮ ಬರ್ತೀನಿ ಪೋಯ್ ಪೋಯ್ ಎನ್ನ ಅಪ್ಪೆನೆಲ್ಲುಂಡು ಪೋಯ್ ಮೆರ್ನ ಕೈಟ್ ಪೆಟ್ಟು ತಿಂದು ತಿಂದು ಸೈತೇನೆ ನನ್ನ ನಿಕ್ಕಲ ಬರುಂಡು ಪೆಟ್ಟು ನಾನು ಇತ್ತೇನೆ ಅನ್ಪುಣೆ ಎನ್ನೊಟ್ಟಿಗೆ ಬತ್ತಂದಿದ್ದೆ ಇಂದ ಮಗ ನಿಕ್ಕುಂಡತ್ತ ಲೇಸ್ ಪರಂದು ಬುಲ್ಡೋಸರ್ ಬುಲ್ಡೋಸರ್ ತೇಗಿಂಜ ಅನ್ಪುಣ್ಯ ಬಾರ್ಮಿಟ ಬಾರ್ಮಿಟ ಬರೆದಿರ್ತಾರೆ ಬಲ್ಲಮ್ಮ ಬಲ್ಲ ಅಮ್ಮ ಯಾನ್ ಬರ್ಪುಜಿ ತಾನು ಯಾರು ಪೂಜಾ ಆಯನ್ ಪಪ್ಪನೊಟ್ಟಿಗೆ ಇರ್ನನೆ ಮಾಕಿ ಅಲ್ಲ ಇಂದು ಇರ್ನನೆ ಮಾಕಿ ಇತ್ತೆ ಗೊತ್ತಾಂಡ ಇತ್ತೆ ಗೊತ್ತಾಂಡ ಇಂದ ಒಂಜಿ ದಿನ ನಿಕ್ಕಲ ಗೊತ್ತಾಪ್ ನೆನಲಕ ಬೇರಿಕ್ ಡಬ ಡಬ ಅಂತ ಬೂರ್ನಾಗ ನೇ ಮೇನ ನಂಬೊಚ್ಚಿ ಅವಳು ಉಲೈ ತಿಂದ್ರೆ ಖಾಲಿ ಅಂಡ ಇರೇನೆ ತಿನ್ಲೆ ಯಾನ್ ಪೋಪುನೆ ಯಾನ್ ಪೋಪುನೆ ಬೊಕ ಅಂದೇರ್ದ ಅಂಚು ಬಣ್ಣ ಈ ಗೀಟರ್ದ ಅಂಚು ಬಣ್ಣ ಲೆಪ್ಪರಲ್ಲಿ ಗೀಟರ್ದ ಅಂಚು ಬಣ್ಣ ವೈಟ್ ಫ್ಲವರ್ ಬುಜವು ಲೇ ಪೋ ಲೆಪ್ಪರಲ್ಲಿ ನಾನ ಪೋ ಗೋಧಿಯ ದೂರ ಓ ಜೊತೆಗಾರ ಸೇರಲು ಬಂದಾಗ ನೀ ಅರಿಯದೆ ಹೋದೆ ಪ್ರೇಮದನ ಸಂದೇಶವ ತಂದಾಗ ಇನ್ಕಮಿಗೆ ಆಪುಣ ಅಂತ ಅಂತಾನೆ ಎಲ್ಲ ವಿಷಯ ಮಲ್ಲ ವಿಷಯ ಮೊಬೈಲತ್ತ ಓಡು ಓಡು ಆಂಕರದ ಬೋರಿಗೆ ಮುಂಕುಗೆ ಬಲ್ಲು ಪಾಪದ ಬೋರಿಗೆ ಪಾಪದ ಬೋರಿಗೆ ಬಲ್ಲು ಬೀಳೋಡು ಅಂತಾನೆ ಅವ್ರ ಮಗ ಪಾಪೆಲ್ಲ ಎತ್ತಿಲ್ಲ ಜೋಕ್ಲು ಹೋವ ಅಂಡ್ಲ ಅಲ್ಲಿ ಎತ್ತಿಲ್ಲ ಈ ಬೋಯ್ ಜತ್ತ ಎನ್ನು ಎತ್ತು ಮೋಕೆ ಮಗ ಅವ್ರ ಮಗ ನಾನು ಯಾನ್ ಕೈ ಬಿಡಯೋ ಯಾನ್ ಕೈ ಬಿಡೆ ಅಲ್ಲೆತ್ತಿಲ್ಲ ಈ ತಾಯಿ ಪೋಯ್ದ ಮಗ ಪೊಕ್ಕಡೆ ಪಪ್ಪ ಅಮ್ಮ ಪೊಕ್ಕಡೆ ಅವು ಎತ್ತುಗೊರ್ಪೆ ಉಂದು ಎತ್ತುಗೊರ್ಪೆ ಅಂಡು ಆ ದಾಲ ಜೊತೆ ಉಲ ಇರ್ಕೊಂಡ ಇದನ್ನ ಪುರ ಉಂಡತ್ತ ಅವು ಖಾಲಿ ಅವಡು ಬುಕ್ಕ ಪೋಪೆ ಅಮ್ಮ ದೇವರ್ನಾಜ ಬನ್ಪ ಈ ಮಲ್ಲಣ್ಣಗ ರಾಜಕೀಯ ಪಕ್ಷ ಸೇರುವ ಮಗ ಈ ಐಟ್ ಏತು ಸಾಕು ನಡೆ ಮುಟ್ಟ ಅವೇ ಪಕ್ಷ ಹೊಡಿತದೆ ಅಲ್ಪ ಖಾಲಿ ಆಗಿ ಕೂಡಲೇ ಬೊಕ್ಕದ ಪಕ್ಷ ಲಾಗಿ ನಾಳೆ ಕರ್ಲ ಮಗ ಅಮ್ಮ ಕಾಕಾಜಿ ಊರು ಚೇರು ಪೋಣ ಕೈಪು ನಾಳೆಗೆ ನನ್ನ ಕಾಕಾಜಿ ಅಂಚಿರೇಕು ಓದ್ಲೆ ಕಾಕಾಜಿ ಎತ್ತಾಳು ಪಪ್ಪ ಪಪ್ಪ ದಾದಾಂಡ್ ಪಪ್ಪ ಪಪ್ಪ ದಾದಾ ಕನ್ನಡೋಡು ಬರೀತಲ್ಲ ಮಗ ನನ್ನ ಶಾಲೆ ಕಲ್ಪದೆತ್ತ ಒಂಜಿ ಓದುದು ಬನ್ನಿ ಮುತ್ತು ಕೊಡು ಟಾಂಕಿಯಲ್ಲಿ ಆನಿ ಮುತ್ತು ಕೊರನೆಗೆ ಇತ್ತೆ ಟ್ಯಾಂಕಿ ಒನ್ ಪುನಾಲ್ ಮಾರಿ ಸಂತಾನದ ಮುತ್ತು ಕೊಡು ಟಾಂಕಿಯಲ್ಲಿ ಶಾಲೆಯ ಪಟ್ಟಿ ಶಾಲೆ ತಲುಪದ ಪಟ್ಟಿ ರೈಲ್ದ ಪಟ್ಟಿ ಈ ತಾರೆ ಪಾಲ್ಗೆನ ಹೊರಡು ಈ ದಾಲ್ ಬೇಜಾರ್ ಮಲ್ಪಚ್ಚ ಮಗ ಈ ದಾಲ್ ಬೇಜಾರ್ ಮಲ್ಪಚ್ಚ ಅಪ್ಪ ಇದ್ದಲ್ಲಿ ನಮಗೆ ಅನ್ಲ ಅಮ್ಮೆದಾಂಕಿ ನಮಗೆಲ್ಲ ಕನಿ ನಾನು ಎಡ್ಡೆ ವಿದ್ಯೆ ಕೊರ್ದು ಈ ದಾಲ ಬೇಜಾರ್ ಮಲ್ಪಚ್ಚ ಈಗ ತಿನ್ಪುನ ಖಾಲಿ ಅನ್ನಗತ್ತ ಇತ್ತ ಒಂಜಿ ವಾರದ ಉಂಡು ಒಂಜಿ ವಾರ ಕರಿಬೊಕ್ಕ ಯಾನ್ ಕನಪ ಮಗ ವೈಬ್ರೇಷನ್ ಫೋನು ದೆತ್ತೆ ಒತ್ತೆ ಹಲೋ ಪಪ್ಪ ಪಪ್ಪ ದಾನ ಪಪ್ಪ ಪಪ್ಪ ದಾಯ್ ಪಪ್ಪ ಬುಲ್ಪುಣು ಮಲ್ಪಚ್ಚ ಮಗ ಏರಿ ಈರಣ್ಣ ಯಾನ್ ಪೊಲೀಸ್ ಆಫೀಸರ್ ಈ ಏರಿ ಈರಣ್ಣ ಯಾನ್ ಸಬ್ ಇನ್ಸ್ಪೆಕ್ಟರ್ ಪ್ರತಾಪ್ ಸಿಂಹ ಈ ಏರಿ ಕೆನ್ನಿ ಈರಣ್ಣ ಇನ್ನ ಪುದರ್ದಾದ ಎನ್ನ ಪುದರ್ ಈರಣ್ಣ ಅವು ನಿಕ್ಲಮೆ ಬಂದು ತೂಲೆ ಅವು ನಿಕ್ಲಮೆ ಬಂದು ತೂಲೆ ಬಚ್ಚಿ ಸರ್ ಬಲ್ಲಿ ದಾದೆ ಪಪ್ಪ ತಡಿக்கு ಬೂರ್ನ ಲವ್ ಮಗ ರೈಲ್ ತಡಿக்கு ಬೂರ್ನ ಪೀಸ್ ಪೀಸ್ ಅದು ಪೀಸ್ ಪೀಸಾ ಅಪ್ಪನ ಒಂಜಿ ಪೀಸ್ ನಂಗೆ ಬೋಡು ಕಣಲೆ ಪಪ್ಪ ಪೀಸ್ ನಿನ್ನಲ್ಲೇ ಸತ್ತು ಮಗ ಬೇತ ಪೀಸ್ ಇದೇ ಎಂಕ್ಲೆ ಕೆಲವು ಪ್ರೊಸೀಜರ್ ಬರೋಂಡು ಆ ಪ್ರಕಾರ ಎಂಗ್ಲೆ ಇನ್ವೆಸ್ಟಿಗೇಷನ್ ಮಲ್ತೊಂದಿಲ್ಲ ಹೆಚ್ಚು ನಿಮಿಷ ಅವು ನಿಕ್ಲ ಅದು ಪೋಡು ದಯಮಂತ ಪೋದು ತೂಲಿ ಸರ್ ನಮ್ಮನೆ ನಮ್ಮನೆ ಎಂಕಲ ನಿಂದೆ ಎಂಕಲ ದಾದ ಗೊತ್ತುಂದ ಅಲ್ಪ ಪಟ್ಟೆದ ಅಲ್ಪ ತಿನ್ನತ ಅಂದು ಹಾ ಅವು ಯಾನೆ ಅವು ದಾದ ಗೊತ್ತುಂದ ಮಗ ಅಲ್ಪ ಇಂಚ ಬನ್ನಾಗ ಅವಳು ಪಾಟಿ ಎಗ್ಡೆ ಪಾಟಿ ಎಗ್ಡೆ ಪಾಟಿ ಎಗ್ಡೆ ಎತ್ತಿ ಪಾಕಿ ಎಗ್ಡೆ ಆರೆ ಆ ಬೋಲ್ದು ಬೋಲ್ದು ಆರು ಬತ್ತಿತ್ತೇರು ಮಗ ಅರೆನ್ ತೀರ ನನ್ನ ಈ ಬ್ಯಾಗ್ನ ಬತ್ತಂದ ಅಡೆ ಮುಟ್ಟ ಫೈರ್ ಹಾಪುಂಡ ಐಕೆ ಅವ್ನು ಪಟ್ಟೆದ ಅಲ್ಪ ಬ್ಯಾಗ್ ಇದ್ದಾರೆ ತೂದು ಬತ್ತೀನಿ ನಮ್ಮನೆ ಸಾರಿ ಸಂತಾನ ಈ ತೂವಂದಿ ಸಾದಿ ಬಾರ ನಿಕ್ಕಾಂಡ್ಲ ಒಂಜಿ ಸ್ವಾತಂತ್ರ್ಯ ಚಿಕ್ಕನ ನಿನ್ನೆ ಇಜ್ಜಪ್ಪ ಅಂದು ಕಂಟಿನ್ಯೂ ಒಂದುಂಡು ಮಾರಿ ಬತ್ತನಾಲ್ ಈತ ಬಸ್ ಅಯ್ಯರ ಬೋತಿನತ್ತ ಸಯ್ಯರನ ಬುಗ ಇವು ಶಾಲೆದ ಪಟ್ಟಿಗೆ ತಾರೆ ಕೊಡ್ತಾ ಐಪ ಎಂಬಲ ಇಂಚಿನ ಚೀಟಿ ಓದಿಯಾಲ ಅವು ಇಂಜಿನ ಚೀಟಿ ಬರೆದ ಕೊಡ್ತೀನಿ ವಾ ಚೀಟಿ ದಾದ ಚೀಟಿ ಮುತ್ತೂಟು ಬ್ಯಾಂಕ್ ಸಾಲದ ಪಟ್ಟಿ ಎನ್ನ ಕರಿಯಮನೆ ಅಡವದಿತ್ತಿಚಾರ ಆಯ್ತಂದು ಮುತ್ತೂಟು ಬ್ಯಾಂಕ್ ಸಾಲದ ಪಟ್ಟಿ ನಾನು ಶಾಲೆ ಕಡ್ಬಿಡ್ನೆ ಇನ್ನಕ್ಕೆ ಸಾರ್ಥಕ ಕಾಣುವಾಗ ಅವನ ತಿರುಗಿ ಮಸ್ತ್ ತೊಂದರೆ ಅಣ್ಣ ಅಂದೆ ಬ್ಯಾಗ್ ಕೊರಿಯರ್ ಅತ್ತೆ ಬ್ಯಾಗ್ ಕಣದು ಕೊರಿಯರ್ ತಾನೇ ಕೂಲಿ ಬೇಲೆ ಬೇನೆಯ ಅಂದೆ ದಾ ಹಿ ಸಿಂಹ ತೂತನೆಯ ಸಿಂಹ ತೂದುಪ್ಪ ಈ ಪಿಚ್ಚಡು ತೂದುಪ್ಪ ಫೋಟೋ ತೂದುಪ್ಪ ಕಾಡು ತೂದುಪ್ಪ ಸೂಟು ತೂದುಪ್ಪ ಅಂಡ ಪೋಟಿಗೆ ದಾಂತ ಈ ಪಟ್ಟಣದ ತಿರುಗುಣ ರಾಜಾರೋಷವಾದ ತಿರುಗುಣ ಸಿಂಹ ತೂತನ ಬೈ ಜಾನೆ ತೂತೆ ಓಲು ಯಾನ್ ತೂತೆ ಮಾಮು ಓಲು ಕೆಂಪೇಗೌಡ ಪಿಕ್ಚರ್ ದಾ ಯಾನು ಒಯ್ನಂದನ ಸಹಿಸೊನ್ನೆ ಕರ್ತನ ಸಹಿಸೊನ್ನೆ ಕೆರ್ನ ಸಹಿಸೊನ್ನೆ ಒಯ್ನು ಮಾತ್ರ ಕೇಸಲ್ಲ ಯಾನ್ ಸಹಿಸೊನ್ನೆ ಅಂಡ ಮಹಿಳಾ ದೌರ್ಜನ್ಯ ಮಾತ್ರ ಯಾನ್ ಸಹಿಸೊನ್ನೆ ನಿನ್ನ ಬಿಡದಿ ನಿನ್ನ ಮಿತ್ತು ಮಹಿಳಾ ದೌರ್ಜನ್ಯದ ಕೇಸ್ ಕೊಡ್ತಾಳು ನೈಟ್ ಇಡ್ಬೋದು ಯಾನ್ ಸೈನ್ ವಾಡಿ ಏಪಗರ್ಪಿರಕ್ಲಿ ಸೈನ್ ವಾಡಿ ನಾನು ಹೋಗಿನ್ பொண்ணு பண்ண தாத்தா என்னது பொண்ணு பண்ண தாத்தா என்னதா பொண்ணு பண்ணதா நான் கொஞ்சம் போಗದ ವಸ್ತು ಎನ್ನಿದ್ದಾನೆ ಅಂದ ಆಲೆಗಳು ಒಂದು ಆಸೆ ಆಕಾಂಕ್ಷೆ ಪನ್ಪುಂಡು ನಮ್ಮನ್ನು ತುಂಬುನ ಈ ಭೂಮಿ ಅಪ್ಪೆಲ ಪೊನ್ನೆ ನಮ್ಮನ್ನು ಪೆದ್ದಿ ಅಪ್ಪೆಲ ಪೊನ್ನೆ ನಮ್ಮ ಮೆಗ್ದಿಲ ಪೊನ್ನೆ ನಮ್ಮ ಅಕ್ಕಲ ಪೊನ್ನೆ ಮಹಿಳಾ ದೌರ್ಜನ್ಯ ಮಲ್ತಿರಕ್ಲಿಗೆ ಕೊಟ್ಬಿಡ ಶಿಕ್ಷೆ ದಾದ ಬಂದ ನೀ ಗೊತ್ತುಂಡ ಸೆಕ್ಷನ್ 209 ಗೊತ್ತು ನನಗೆ ಗೊತ್ತುಂಡು ಸೆಕ್ಷನ್ 309 ಗೊತ್ತು ನನಗೆ ಸೆಕ್ಷನ್ 420 ಗೊತ್ತು ನನಗೆ ಬುಕ್ಕ ದಾದ ಗೊತ್ತು ನನಗೆ ಸೆಕ್ಷನ್ 500 ಮಾತ್ರ ಗೊತ್ತು ಅವಳ ಮೊಲೇನು ಮದುವೆ ಹಿಡಿದು ಬಕ್ಕನೆ ಅವಳ ಗೊತ್ತು ದಾ ಮಹಿಳಾ ದೌರ್ಜನ್ಯ ಮಲ್ತಿನಕ್ಲಿಗೆ ಯಾನ್ ಕೊಟ್ಟ ಶಿಕ್ಷೆ ದಾದ ಗೊತ್ತರ ಕೈಕಾರ್ ಕಟ್ಟದ ಜೀಪ್ ಬಾರ್ದು ಏರೋಪ್ಲೇನ್ ಬರ್ತಾವ್ ನಾವು ಆಚೆ ಅಂತಂದೆ ಅದು 25,000 ಫೈನ್ ದೇತನ್ಗೈ 25,000 ಅಂದ್ರೆ ದೇತನ್ಗ ಕೊರಡು 25,000 ಕಾರಣ ಕಂಬರದ ಗೋಣೆ ಕೊರ್ಪುಣೆಯಿಂದ ಬಂದಿ ನಮ್ಮ ಕಟ್ಟೋಡು ಆಚೆ ಆಗ್ತವೆ 2 ವರ್ಷ ಜೈಲ ಉಲಾಯಿಕೊಳ್ಳೋಡು ಒಂಜಿ ವೇಳೆ ಈ ಪಾತ್ರకు ಸತ್ತಂದ ಕುಡಂಜು ವರ್ಷ ಜೈಲ ಉಲಾಯಿಕೊಳ್ಳೋಡು ಕುಲ್ಲೋಡು ಕುಲ್ಲೋಡು ಏರು ಕುಲ್ಲೋಡು ಏರು ಮುಖಾನಿ ಏರಿ ನಮ್ಮೆ ಕುಲ್ಲೋಡು ಎನ್ನಮ್ಮೆ ಇರತ್ತ ಯಾನೆ ಕುಲ್ಲೋಡು ಅಣ್ಣ ಸರ್ ಒಂಚೂರು ದಾದನ ತಪ್ಪಾಂಡು ತೆರಿಯಂದೆ ನನ್ನ ಅಂಚದಲ್ಲ ಒಂದು ತುಲೆ ಒಂಜಿ ಒಂಜಿ ಎನ್ನ ಮಗನ ಮೋನೆ ತೂದಾಂಡ್ಲ ಒಂಜಿ ಬಿಡ್ಲಿ ಸರ್ ತುಲೆ ಎನ್ನ ಮಗ ಓ ಮಾರಿ ಸಂತಾನ ತಿಳಿಪೊಚ್ಚಿ ಬಿಳಿಪುಲೆಯ ಮೋನೆ ತೂದಾಂಡ್ಲ ಒಂಜಿ ಎಂಚಿ ಸಾವಿಯ ಎಂಚಿ ನಾಯಿ ಬಾಂಗೋರ್ಲಕ್ಕ ಅವರಪ್ಪನು ಸರಿ ಸರಿ ಪೊಣ್ಣು ಪೊಣ್ಣನ ಕಣ್ಣ ನೀರು ಯಾನ್ ಏಪಲ ತೂಪಿ ಐಕ್ ಬೋಡದ ನೀನು ಬಿಡೋದಿಲ್ಲ ಆನ ಒಂಜಿ ಪಾತ್ರಕ್ಕೇನು ಏಪಲ ಕಂಡನ ಬಿಡದಿನ ಗಲಾಟೆ 4 ಗೋಡದ ನಡುಟು ಇಲ್ಲದ ಉಲೈ ಮಾತ್ರ ನಡಪಡು ಅವು ಜಾಲಿಗೆ ಬರೆಯಲಿ ಮಾರ್ಗೋ ಬರಲಿ ಸಪೋಸ್ ಮಾರ್ಗೋಗಿ ಜಾಲಿಗೆ ಬತ್ತಂದಾಂಡ ಪೇಪರ್ ದಕ್ಲಿ ಟಿವಿ ದಕ್ಲಿ ಗೊತ್ತಾಪನು ಪೇಪರ್ ದಕ್ಲಿ ಟಿವಿ ದಕ್ಕ ಐಕ್ ಬೋಡದೇ ಕಾತೊಂದು ಪೇರು ಏಪ ಹೈಲೈಟ್ ಮಂತ್ ಕಂಡನ ಬಿಡದಿನ ಗಲಾಟೆನ ಪಾಡೋಡು ಬಂದು ನೆನಪುದಿಲ್ಲ ಅಕ್ಕಲೇನ ಮೋಣೆ ತೂದು ಬಿಡೋದಿಲ್ಲ ಈ ಕೊರನ ಕೇಸಿನ ಬತ್ತ ಬಿರಗೆ ಅವು ಯಾಂದ್ರೆ ತನ್ನ ಯಾನು ಪೋಯಿನೇ ಬರ್ತದೆ ನೀಕು ತೊರಿತೇಂದು ಆಸೆ ರಾವುಂದತ್ತ ದಾಯಿ ತೊರಿತೀನಿ ಬಂದು ಗೊತ್ತುಂಡ ನನ್ನ ದುಮ್ಮುಗು ನಿನ್ನ ಬುಡದಿನ ಮಿತ್ತು ಕೈ ಮಲ್ಪನಾಗ ಎನ್ನ ಎನ್ನ ನೆನಪು ಬರೋ ನಿಕ್ಕು பொண்ணு பாலே அவடுன்னு ಆಸೆ ಏ ಅವು ನಿಕ್ಲ ಖಂಡನ ಬಿಡದಿ ಗುಡ್ಡ ವಿಷಯ ಒಂಜಿ ವೇಳೆ ಆಲೇನ ಒಪ್ಪಿಗೆದಂತೆ ಆನ ನಾಂಡ ನಿನ್ನನು ಎಕಡ ಪಣ್ಣ ಶಿಕ್ಷೆದಲ್ಲ ಕಾಣೆ ಏರೋಪ್ಲೇನ್ ಓ ಮೂಜಿ ಕಾಸಾಯ ಎದುರುಡು ಮಸ್ಕ ಬಾರ್ದು ಪಿರವುಡು ಬೀಸತಿ ಬಾಡ ಬುದ್ಧಿಂಡ ಮೆನಿಕ್ ಇನ್ನೊಂದು ಆಪಟ್ಟು ಸರ್ ದೈ ಯಾನಿರಗ ಹಾಕಿನತ್ತು ಅವೇ ಎನ್ನ ಚೂಟ ಅದಿತ್ತವೆ ಪರ್ಂದದ ಚೋಲಿ ಕಾರ್ ತೀರ್ದು ಜಾರ್ದು ಅಂದ ಅಂದ ಅಂದ್ರೆ ಪರ್ಂದದ ಚೋಲಿ ಜಾರ್ದಿ ಅನ್ನ ಕಡೆ ಸುರೇಶನ ಮೇಗ ಊರ್ನಿ ಈ ರಿಂಗ್ ಪೊಕ್ಕಳತ್ತ ದೌತು ಅಂತೀನಿ. ಪಬ್ಲಿಕ್ ಜಾಗೆಡ್ ಕಜಾವ್ ದಕ್ಕಾರ ಬಲ್ಲಿಂದ ನಿಕ್ಕ ತಾನೆ ಗೊತ್ತುಂಜ ನಿಕ್ಕ ಮಾತ್ರ ಮಾತಾಡಲ್ಲ ಮನೋ ನಿಪುನು. What a comedy. I think overall a very good act. Punches ಒಂಚೂರು ಕಮ್ಮಿ ಇತ್ತು, but interesting. I think good act and all the best. Do better. ನನ್ನಲ್ಲ ನಿಖಲ್ ಒಂಜಿ ಸ್ಟ್ಯಾಂಡರ್ಡ್ ನಿಖಲ್ನ ಕುಡಲ ತೆಲ್ಪದ ಅವೊಂಜಿ ಅವೊಂಜಿ ಭಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಅವು ಐಕ್ ಆ ಲೆವೆಲ್ ಬರೋಡ್ಬೇಕು. Very very nice performance Shobha Rai. I mean wonderful performance, natural performance, ಮಸ್ತ್ ನ್ಯಾಚುರಲ್ ಆ್ಯಂಡ್ ಬ್ಯೂಟಿಫುಲಿ ಅವು ಕ್ಯಾರೆಕ್ಟರ್ ಆಫ್ the baby execute ಮಲ್ತಾರೆ, ಭಾರಿ ಶೋಕ್ ಮಲ್ತಾರೆ. Real happy to see you performing and I in fact seriously an ಉಂದೆಣ್ಣಿಯೆ 8-9 standard the ಬಾಲನ್ ಉಪ್ಪನ್ seriously acting ಅದು ಲೈಕ್ ಇತ್ತು. You took it by the performance. Claps for you. Secondly, I liked ತಿಂಪಿನಾಗ ಒಂದು ನಂಗೆ ಕೊಂಚ ಗೊತ್ತಲ್ಲ ಏನು ಅಂತ. Secondly, I liked Jay Prakash's female wala attire and body language. Very, very natural, superb performance from your side. Very underplayed performance. Dala overacting ijji. Must like Manta. Very nice performance. Deepak sir, yandala panpina lekkane ijji. Aat natural performer ullarir. Mast natural performance. Dialogue delivery ಒಂಜೆತ್ತ ಪಿರಾಡ್ದು ಒಂಜಿ ಪ್ರತಿ ವರಿಯನಲ ಇತ್ತು ಕೋಆರ್ಡಿನೇಷನ್ ಶೋಕ್ ಇತ್ತುಂಡು ಬಾರಿ ಲಾಯ್ಕ್ ಆಂಡಿ ಅಂಕ ಮೇರ್ನಲ ಸುರೇಶ್ ಕುಮಾರ್ ಸರ್ ನಿಗಲ್ನ ನಾಲ್ ಜಂತಲ ಟೀಮಿಂಗ್ ಮಸ್ತ್ ಲೈಕ್ ಟೀಮ್ ಉಂಡು. ಅವು ಆ್ಯಕ್ಟ್ ಇತ್ತುಂಡು ಅವು ಆ್ಯಕ್ಟ್ the performance the ಲೆಕ್ಕೊಂಡು ನಿಗುಲ್ ಔಟ್ಸ್ಟ್ಯಾಂಡಿಂಗ್ ಮಲ್ತಾರ್. Performance wise like script wise ನೆಡ್ದು ಬೆಟರ್ ಸ್ಕ್ರಿಪ್ಟ್ ಇಟ್ಟು ಇತ್ತಂಡ ನಿಗುಲು ಮಸ್ತ್ ಲೈಕ್ ನಿಗಲ್ನ ಪರ್ಫಾರ್ಮೆನ್ಸ್ ಔಟ್ಸ್ಟ್ಯಾಂಡ್ ನನ್ನೆಲ್ಲ ಜಾಸ್ತಿ ಆತು. ಆ್ಯಸ್ ಇನ್ ಸೆಮಿಫೈನಲ್ಸ್ ಫೈನಲ್ಸ್ಗೆ ನಮ್ಮ ಪೋನುಲ್ಲ ತೋ ಒಂದು ವಸ್ತುದ ಧ್ಯಾನ ದಿಯೋಡು ಕಿ script will be more entertaining. ಮಾತ್ರ ಒಂದು ಸ್ಕ್ರಿಪ್ಟ್ಗೆ ನಿಗಲ್ನ ಪರ್ಫಾರ್ಮೆನ್ಸ್ ಏತ್ ಬೋರ್ಡ್ ಇತ್ತಂಡು ಆತ ನಿಗುಲ್ ಜಸ್ಟಿಫೈ ಮಲ್ದಾರ್. So I am very happy with your performance. ಒಂಚೂರು ಸ್ಲೋ ಪೋಂಡು ಒಂಚೂರು ಡ್ರ್ಯಾಗ್ ಒಂದು ಪೋಂಡು ಅವ್ನು ಲೆಕ್ಕ ಜಾಸ್ತಿ ಒಯ್ತಿ ಲೆಕ್ಕ ಅಂಡ್ ಅವು ದಾಗ್ ನಿಖಲ್ ಆತ ಡ್ರ್ಯಾಗ್ ಬಂತಾರೆ ಓದ್ತಿದ್ವಿ ನಿಖಲ್ ಸ್ಟಾರ್ಟಿಂಗ್ ಪೂರ ಸೂಪರ್ ಹೋತದ ಅವಲ ಇನ್ನಿತ ಇಟ್ಟು ಶೋಭಾ ರಾಯ್ ಈರ್ನ ಪರ್ಫಾರ್ಮೆನ್ಸ್ ಸೂಪರ್. ದೀಪಕ್ ರೈ ಪೋಯ್ ಸತ್ತಿದ ಇಟ್ಟು ಆರ್ನ ಕೆಪಾಸಿಟಿ ಒಂಜಿ ತೋಜಾದಿತ್ತೇರು ಒಂಜಿ ಅಜ್ಜಿನ ರೋಲ್ಡ್ ಅವರ್ಡ್ ಬೊಕ್ಕ ಕುಡಲ ತೆಲಿಪಾಲೆಡ್ ಮದ್ಮೆದ ರೋಲ್ಡ್ ಅವರ್ಡ್. ಈ ಸತಿ Shobha Rai you have shown your capacity beautiful Shobha Rai. Jayaprakash ನೆಡ್ದುಮ್ ಮಂತಿತ್ತರ ಇರು ವೈಟ್ ಕುಡಲೆ ತೆಲಿಪಾಲೆ ಓಕೆ ಓಕೆ ಅವೇ I I just wanted to confirm. As a team beautiful ಪ್ರತಿ ಒರಿಯನ ಪರ್ಫಾರ್ಮೆನ್ಸ್ ಐತ ಐತ ವಿಷಯ ಪಾತಿರೆಜ್ಜಿ. Deepak is one of the best performers in Tulu drama field. Deepak you are already a star. So as Shobha Rai Nikhil ಇರುವೇರ್ಲ ಪುದರ್ ಪೋತಿನ ಕಲಾವಿದರು. ನಿಕ್ಲೇನ ಜಡ್ಜ್ ಮನ್ಪುನಾತ ಕೆಪಾಸಿಟಿ ನಮಕ್ಲೇಜ್ಜಿ ಬಣ್ಣ ನಿಖಲ್ ನಮರ್ಲ ಏತೋ ಮಿತ್ತುಲ್ಲಾರು ಆಂಡಲ ಯಾನ ಈತ ಪನ್ಪಿನ ಲಾಸ್ಟ್ ಒಂಜಿ ಸ್ಕ್ರಿಪ್ಟ್ ನಿಖಲ್ನ ಇಟ್ಟು ಒಂಚೂರು ಸ್ಕ್ರಿಪ್ಟೆಡ್ ವರ್ಕ್ ಮನ್ಪುಲಿ ಒಂಚೂರು ಡ್ರ್ಯಾಗ್ ಆಂಡ್ ಒಂಚೂರು ಬೋರ್ ಆಯ್ರ ಅಂಡ್ ಲಾಸ್ಟ್ ಲಾಸ್ಟಿಗೆ ಲಾಸ್ಟ್ಗೆ ಅವಲ ಮೇರ್ ಜಯಪ್ರಕಾಶ್ ಬೊಡಿದು ಇಲ್ಲ ಬುಡ್ದು ಪೋದು ಪಿರ ಬರ್ಪಿನ time it was very boring ಒಂದು ಒಯ್ತು ಪಾಡ್ಲೆಕ್ಕ. Otherwise it was a nice one. It was a good performance. Overall it's a good performance Shobha. All the best. Keep it up. ಆಮೇಲೆ ಒಂದು ಇನ್ನಿತ ಕುಸಾಲ್ದ ಚಾತುರ್ಪುದ ಯಜ್ಞೆ ನನ್ನಲಾತು ಕುಸಾಲ್ ಮೆರೆಪವರೆ ನಿಗಲೆ ತೆಲ್ಪಾರ ಬರುಂದಲೇರು ಕುಡಲಾತೆ ಪೆರ್ಮದ ನಮ್ಮ ತುಳುತ ಕಲಾವಿದರು ಅಕಲೆ ನೆದುಕನಗ ನಾನು ದುಂಬುದ ಸಂಚಿಟ್ ಬಂದು ಪನ್ನೊಂದು ಮಾತೆರೆಗಳ. It's our time, it's going down. Kudla, Kudla, you know what it is.